ಒಂದು ಅರ್ಜೆಂಟ್ ವಿಷಯ ಹೇಳಿಕ್ಕಿತ್ತು, ಅದಕ್ಕೆ ನಾನು ಲೈವ್ಗೆ ಬಂದೆ ಫಾಸ್ಟಾಗಿ. ಬಚ್ಚಿತು ಫುಲ್ ಬಚ್ಚಿತು. ಆಗ ಒಮ್ಮೆ 2-3 ಸಲ ಲೈವ್ಗೆ ಬಂದು ಹೋದೆ. ಅದು ಎಂತ ಗೊತ್ತಾ, ಏನೋ ಪ್ರಾಬ್ಲಮ್ ಆಗಿತ್ತು, ಅದಕ್ಕೆ ನಾನು ಚೆಕ್ ಮಾಡ್ತಿದ್ದೆ. ಕೆಲವರೆಲ್ಲ ಎಂತಕ್ಕೆ ಬಂದು ಲೆಫ್ಟ್ ಆದ್ರಿ ಅಂತೆಲ್ಲ ಹೇಳ್ತಿದ್ರಿ. ಪೂಜಾ ಶ್ರೀ ಹಲೋ ಇನ್ಸೊಲ್ಲರು. ಇಲ್ಲಿ ಆಯಿಲ್ ಪ್ರಿಪೇರ್ ಮಾಡ್ತಿದ್ದೇನೆ, ಸೊ ಹಾಗಾಗಿ ಹಿಂದ್ಗಡೆ ಇದ್ದೇನೆ. ಬ್ಯಾಕ್ಗ್ರೌಂಡ್ ನೋಡಿ. ಹೆಲೋ ಯಾನು ಇಲ್ಲಡೆ ಉಳ್ಳೆ ಮಾನಿಡುಳ್ಳೆ ಎಣ್ಣೆ ಬೆಚ್ಚ ಮಂತೊಂದುಲ್ಲ ತರೆ ಕುಜ್ಜಲಿಗೆ ಎಣ್ಣೆ ಮಲ್ಪದ ಇಲ್ಲಡು. ಸೊ ಅಂಚಾದು ಇಲ್ಲದ ಪಿರಾ ಉಲ್ಲೆಂದೆ. ಅರ್ಚನಾ ಪರೀಕ್ಷಿತ್ ಹಲೋ ಹಿಂಚೊಲ್ಲರು. ತುಲೆ ಆಯಿಲ್ ಪ್ರಿಪೇರ್ ಆವೊಂದುಂಡು. ಬ್ಲ್ಯಾಕ್ ಲಿಪ್ಗೆ ಸತ್ಯ ಪನ್ಪೆ ನಮ್ಮಡ ಕೇಂದೆ ಅರೆಗ್ ದಾದಂದು ಯೋಚನೆ ಮನ್ಪುನ ಅರೆ ಗೊತ್ತುನತೆ ಬರಪುನ ಜಾಸ್ತಿ ಯೋಚನೆ ಮಲ್ತೆ ಪನ್ಪೆ ಬಂತೇರು ದಾಯ್ತ ಬಂದು ಬೊಕ್ಕ ಪಾರ್ಲರ್ ದಕ್ಕಡಲ್ಲ ಕೇಂದೆ. ಸೊ ಪನ್ಪೆ ಪಂತೇರು ಈಗಲೇ ಪೂರ ಕ್ಲಾರಿಟಿ ಕೊಡ್ ದಾಯಿ ಬೊಕ್ಕನ ಇತ್ತ ಬಗ್ಗೆ ಪನ್ಪೆ ಪಂದಿ ಅಲ್ಲ ಮನೆ ಬಂದು ಕೊಲ್ದೇನೆ ಎಲ್ಲೆಲ್ಲಂಚಿದ ವ್ಲಾಗ್ ಖಂಡಿತ ಪನ್ಪೆ ಓಕೆನಾ. ಇನಿ ವ್ಲಾಗ್ ಪಾಡೋಡು ನಿತ್ತೆ ಅಪ್ಲೋಡ್ ಆತಂಡು ಎಲ್ಲೇ ಪಾಡು ಮಾತ್ರ ಇನಿ ವ್ಲಾಗ್ ಪಾಡ್ರ ಅಜ್ಜಿ ಮಂತದ್ದು ಕ್ಷಮೆ ಪಾಡು ಎಲ್ಲ ವ್ಲಾಗ್ ಪಾಡೊಂದಿಲ್ಲ ಎಲ್ಲ ಬಾರಿ ಸೋಕುದೊಂಜಿ ವ್ಲಾಗ್ ತೂವಂದೆ ಮಿಸ್ ಮಲ್ಪಂದೆ ತೂಲೆ ಏನಿಕೆ ಗೊತ್ತಾಪುಂದಾದ ಪಂದು. ಹಾಯ್ ಶೆಕೆ ಆವೊಂದುಂಡೆ ಅಂದಿ ಮುಲ್ಪ ಎಣ್ಣೆ ಬೆಚ್ಚ ಆವೊಂದುಂಡು ಅಂಚಾದ ಚೂರು ಶೆಕೆ ಆವೊಂದುಂಡು. ಬೆಚ್ಚ ಪ್ಲೇಸ್ ರೀತಿ ನಂಚಿನತ್ತೆ ಶೆಕೆ ಜಾಸ್ತಿ ಎಕ್ಕಡ ದೂರ ಪೋಯಿನಿ ಓರ ಲೈವ್ ಬತ್ತದ ಅವೇ ಯಾ ಪಂಡತೆ ದಾದನ ಸಮಯಜ್ಜಂಡು ಯೂಟ್ಯೂಬ್ ಐಕ್ ಟೆಕ್ಸ್ ಇಂಜಿನ ಕರೆಕ್ಟ್ ಉಂಡ ಇಜ್ಜ ಅಂದ್ರೆ ಟೆಸ್ಟ್ ಮಾಡ್ತೊಂದು ಇತ್ತೆ ಆತೆ ಬೊಕದಾಲ ಇಜ್ಜಿ ಬತ್ತದೊರ ಪೋಯಿನಲ್ಲ ಇವ್ರದ್ದು ಎಂಕ್ಲೆಗ್ ಕೊರ್ಲೆ ದಾದೆನು. ಪೂಜಾಶ್ರೀ ಓಕೆ ಹಲೋ ಬಿಂದ್ಯಾ ಎಂಕ್ಲು ಹುಷಾರುಲ್ಲ ಅಕ್ಕ ನಿಕ್ಕುಲು ಇಂಚೊಲ್ಲದ ಎಂಕಲ್ ಸೂಪರ್ ಆಂಡೆ ಡ್ಯೂಟಿ ನೀ ಪೂತಿಜಿ ರಜೆ ಮಲ್ತೀನಿ ನೀನು ಇದಾದ ಗೊತ್ತನೆ ಕೋಡೆ ಕುಟುಂಬದ ಭೂತಕ್ಕೆ ಬೋದಿತ್ತೆ ಅಂಚ ಬನ್ನಗಂತೆ ಲೇಟ್ ಆಂಡ್ ಪಂಡದು ಲಕ್ಕನಾಗ ಎನ್ ಮಂಟೆ ಬೊಕ್ಕ ಉದಸಿನ ಲೇಟ್ ಲಕ್ಕನ ಅಂಚನದು ಉದಸಿನ ಜಾಸ್ತಿ ಉದಸಿನ ಆಂಡ್ ಬೊಕ್ಕ ಪೋಯಿನ ಇಜ್ಜಿ ಲೀವ್ ಒಂದು ಪಾರ್ದು ಬುಡಿಯೆ ಬೊಕ್ಕೊಡ್ತಿಲ್ಲ ಬರ್ಪುಜಿ ಮಂಡೇರು ಪೊಂಜೋಕ್ಲೆಂಕ್ ಪುನ ಮುಜ್ಜನ ಒರ್ತಿ ಆಲ್ರೆಡಿ ಲೀವ್ ಉಡುಲ್ಲೇರು ಬೊಕ್ಕೊಡ್ತಿ ನೀ ರಜೆ ಅಂತ ಪಂಡೇರು ಯಾನು ಒರ್ತಿ ದಾಯ್ತಿಗೆ ಪೋಪುನ ಇಕ್ಕೆ ಅಲ್ಲ ರಜೆ ಪಾರ್ದುಡಿಯೆ. ಹಾಯ್ ದಾದ ಸ್ಪೆಷಲ್ ಬಯ್ಯಗ್ ಸ್ಪೆಷಲ್ ದಾಲೆಜ್ಜಿ ಆಯಿಲ್ ಪಿರಾ ಪ್ರಿಪೇರ್ ಮಂತೊಂದುಲ್ಲದೆ ಪಂಡ ಕೆಲವು ಬುಕ್ಕಿಂಗ್ ಬರ್ತದುಂಡು. ಸೊ ಅಂಚಾದ ಪಿರಾ ಆಯಿಲ್ ಪ್ರಿಪೇರ್ ಮಂತೊಂದುಲ್ಲ ಆಲ್ರೆಡಿ ಕೋಡೆಯವರು ಪ್ರಿಪೇರ್ ಮಲ್ತ ಮಾತ ಸೋಲ್ಡ್ ಔಟ್ 100 ಬಾಟಲ್ ಮಂತ 100 ಬಾಟಲ್ ಸೋಲ್ಡ್ ಔಟ್ ಆಂಡ್ ಅಂಚೆ ನೀ ಪಿರಾ ಆಯಿಲ್ ಪ್ರಿಪೇರ್ ಮಂತೊಂದುಲ್ಲ. ಸೊ ಕೆಲವು ಬುಕ್ಕಿಂಗ್ಸ್ ಬೈದನ್ ಪಂಡದು ಅಂಚ ಆಲ್ರೆಡಿ ಪೇಮೆಂಟ್ ಪೂರ ಮಲ್ದಿರಕ್ಲಿ ಕಡಪ ಒಡತೆ ಅಂಚೆ ರಪ್ಪ ಇನಿ ರಜೆ ಮಲ್ತೆ ಪಂಡದು ಪೂರ ಐಕ್ ಬೋಡೈನ್ ಇಂಗ್ರೀಡಿಯೆಂಟ್ಸ್ ಕನತ್ತದು ಇತ್ತ ಆಯಿಲ್ ಪ್ರಿಪೇರ್ ಮಂತೋನುಲ್ಲ ತುಲೆ ಬೊಕ ಏನಡ ಮಸ್ತ್ ಜನ ಕೇಂಡರ್ ಈ ಕೆಲವು ಬಾಟಲ್ಡ್ ಪೂರ ಈ ಉನ್ಗುದನ ಬೇರ್ ಮಾತ ಉಪ್ಪುಣತೆ ಅವೇನು ಮಾತ ಬಾಟಲ್ಡ್ ಕೆಲವು ಸೇಲ್ ಮನ್ಪೆರತೆ ಅವೆಕ್ ತಾರದೆಣ್ಣೆ ಪಾರ್ದು ಐನ್ ಬೆಚ್ಚ ಮಲ್ತಂಡ ಐಟ್ ರಿಸಲ್ಟ್ ತಿಕ್ಕುಣಂದು ಮಸ್ತ್ ಜನ ಎಂಡ ಕೇಂಡರ್ ದಾದು ಗೊತ್ತುಂಡೆ ನಮ್ಮ ಉನ್ಗುದಿನ ಆ ಬೇರ್ ಆಯ್ತೆತ್ತನಲ್ಲ ಅವು ಪಜ್ಜಿತ್ತನ ಮಾತ್ರ ಬೆಟ್ಟು ಎಡ್ಡ ರಿಸಲ್ಟ್ ಕೊಡ್ಪುನು. ಸೊ ಇಂಕ್ ಲೈಕ್ಕೋಸ್ಕರ ಮಸ್ತ್ ಜನ ಪಂಡ ನಿಕ್ಲು ಜಿಡ್ಡು ಬರ್ಪು ಜಾಂಚೆಂಚ ಅವು ಬರಂದಲಕ ಫಸ್ಟ್ ಎಂಕ್ಲಂಚ ಅವಂಗ ಇತ್ತನು ಜಿಡ್ಡು ಬರವಿತ್ತನು ದಾದ ಮಲ್ಪುನು ಬೊಕ್ಕ ಕೆಲವೊಂಜಿ ಟ್ರಿಕ್ಸ್ ಫಾಲೋ ಮಂತೊಂದು ಬತ್ತ ಅಂಚಾದಿತ್ತೆ ಜಿಡ್ಡು ಮಾತದಾಲ ತಿಕ್ಕುಜಿ ಬೊಕ್ಕ ಕೆಲವು ಕೇಂಡರ್ ಆತ ದಿನ ಬರೀ ನಿಕ್ಲದಾಲ ಕೆಮಿಕಲ್ ಯೂಸ್ ಮನ್ ಪರಂದು ದಾಲಕಲ್ ಯೂಸ್ ಮನ್ಪುಜಿ ಎಂಕ್ಲೆ ಅವಿತ್ತ ಗೊತ್ತುಲೆಜ್ಜಿ ಎಂಚ ಕೆಮಿಕಲ್ ಯೂಸ್ ಮಲ್ಪುನ್ ಪಂದು 100% ನ್ಯಾಚುರಲ್ ಅದು ಪ್ರಿಪೇರ್ ಮನ್ಪ ಇತ್ತೆ ಅತ್ತೆ ಎಂಕಲ್ ಬೈಲ್ಗೆ ಮಾತ ಪೋದು ಎಂಕ್ಲೆಗಿತ್ತೆ ಎಂದು ಭೃಂಗರಾಜ್ ಮಾತ ಇಲ್ಲಡ ಆಪುಂಡು ಈ ತಿಮಾರೆ ಅವು ಪೂರ ಕೆಲವು ಇಂಗ್ರೀಡಿಯೆಂಟ್ಸ್ ಕೊಡತ್ತೆ ಅವೇನು ಮಾತ ಕಣರೆ ಎಂಕಲ್ ಬೈಲ್ದಂಚಿ ಆನ ಅಮ್ಮ ಲಚ್ಚು ಮಾತ ಪೋದು ಆಯ್ನಾತ ಕಣತ್ತದು ಇತ್ತೆ ನೆಟ್ಟು ಕಲ್ಲಡು ಗುದ್ದುದು ಅಮ್ಮಗ ಕೈ ಬೇನೆ ಕಲ್ಲಡು ಗುದ್ದಾರ ಆಪುಜಿ. ಸೊ ಯಾನೆ ಕಲ್ಲಡು ಗುದ್ದುದು ಇತ್ತೆ ಅಮ್ಮ ಅಲ್ಪ ಪಾಡಿಯರು ತಾರದೆ ನಾವುನುಂಡು
ಈ ಸರ್ತಿ 15 ಲೀಟರ್ದ ಮಂತೊಂದುಲ್ಲ ಕೋಡೆ 10 ಲೀಟರ್ದ ಮಂತ ಅವು ಪೂರ ಸೋಲ್ಡ್ ಔಟ್ ಆಂಡ್ ಇತ್ತೆ 15 ಲೀಟರ್ದ ಮಂತೊಂದುಲ್ಲ ವಾಪಸ್ ಅದನ್ನು ಜಾಸ್ತಿ ಮಲ್ಪೋಡು ಬಂದು ನಡ್ದಾದ ಗೊತ್ತುಂಡೆ ಇಂಕ ಒಂಜಿ ವೇಳೆ ಜಾಸ್ತಿ ಮಲ್ತದ್ದು ಆರ್ಡರ್ ಬತ್ತಿಜಿಂಡ ಬುಕ್ ಅವು ಹಾಳಾಪುಂಡ ಅಂಚ ಅದು ಬೋರ್ಚಿ ಪಂಡದ ಎಂಕಲ್ ಏತೇತು ಬೋರ್ಡ್ ಇಂಚ ಬುಕ್ ಆಂಡ್ ಅಂಚನೆ ಪ್ರಿಪೇರ್ ಮಲ್ತೊಂದುಲ್ಲ ಇತ್ತೆ ಆಲ್ರೆಡಿ ಬುಕ್ ಆಯ್ನೆ ಕಾದು ಇನಿ ಪೀರ 15 ಲೀಟರ್ದ ಮಂತೊಂದುಲ್ಲ 15 ಲೀಟರ್ ನಿಕ್ಲೆಗೆ ಆಲ್ಮೋಸ್ಟ್ ಒಂದು 100 ಬಾಟಲ್ ಹೇರ್ ಆಯಿಲ್ ತಿಕ್ಕುಂಡು ಪಂಡ 15 ಲೀಟರ್ 5 ಲೀಟರ್ದಾತು ಲೆಸ್ ಆಪುಂಡು ಕೊದ್ದಿದ್ದು ಅಂಚ ಕೆಲವು ಮಾತ ಕಮೆಂಟ್ ಮಾಡ್ಯಾರು ಸಾರಿ ಆನೇ ಪಾತಿರೊಂದುಲ್ಲೆ ಹಾಯ್ ಬೃಂದ್ಯ ಎಂಕುಲು ಓಕೆ ಜಯಲಕ್ಷ್ಮಿ ಹಾಯ್ ದಾದೆ ಸ್ಪೆಷಲ್ ಬಯ್ಯಗ್ ಪಂಡತೆನೆ ಆಂಡೆ ಡ್ಯೂಟಿ ರಜೆ ಮಲ್ದೆ ಸೊ ಕಾಮನ ಬಿಲಿನ ಜಗತ್ತು ಹಲೋ ರೇಖಾ ಎಸ್ ಲಚ್ಚು ಮೂಲೆ ಉಲ್ಲಾಲು ಗೊಬ್ಬೊಂದುಲ್ಲಾಲು ಚೂರು ಪೋಕ್ರಿ ಮಂಡ ಒಣಸ್ ಮಲ್ಪ ಒಂದುಲ್ಲೇರಲ್ಲಿಗೆ ಅಂಚಾದು ನಿಖಲ ಬೊಕ್ಕ ಕಮೆಂಟ್ ಪಾಡ್ಯಾರ ಯಾರಲ್ಲ ದಾಲ ನಿಖಲ ಕಮೆಂಟ್ ತೋಜೊಂದಿಜ್ಜಿ ಲಚ್ಚು ಓಲಾಲು ಲಾಸ್ಟ್ ಕಮೆಂಟ್ ನೆಕ್ಸ್ಟ್ ಏರಣ್ಣ ಪಾಡ್ಲೆ ಸ್ಟ್ರಕ್ ಆಂಡದ ಅದಂತೂ ಓಡಾತೆ ಲಚ್ಚು ಲಚ್ಚು ಮೀ ಪೇರ್ಲೆ ತುಂದೋ ಪೇರು ಅಂಚಾದು ಅಲ್ಲಿ ತೂಪೆರೆ ಕಾಪುಚಿತ್ತೆ ಕಮ್ಯುನಿಟಿ ಗೈಡ್ಲೈನ್ಸ್ ಉಂಡತಾ ಸೊ ಅಂಚಾದು ಸಂಜು ಏನ ಲೈವ್ ಡೋರ ತೂಲ ಕಮೆಂಟ್ ಓಡೆಗೆ ಲಾಸ್ಟ್ ಆತ ನಂದು ಕೈಸಿಂಗ್ ನಿಖಲ ಕಮೆಂಟ್ ಬರೊಂದಿಜ್ಜಿ ಮಲ್ದೇರಾ ಒರ ಕನಲ ಸಂಜು ನಿನ್ನ ಮೊಬೈಲ್ ಇಜ್ಜಿ ರೇಖಾ ಎಸ್ಗೆ ಲಾಸ್ಟ್ ಆತಂದು ಒರ ನಿನ್ನ ಮೊಬೈಲ್ ಕೊರತ್ತಾ ಮ್ಯೂಟ್ ಮನ್ಪು ನಿನ್ನ ವಾಯ್ಸ್ ಮಸ್ತ್ ಕಮೆಂಟ್ ಮಾಡ್ದಿರ ಮಾರೆ ಓ ಹೋಂಡ್ಯ ಸೈಡ್ ಬಟನ್ ಒತ್ತಿರ ಅವ ಅಲ್ಲೇನೋ ಒಂಜಿ ತೂವನವ ರಪ್ಪ ಬತ್ತೆ ರೇಖಾ ಎಸ್ ಅದೇಗ ಲಾಸ್ಟ್ ಮೆಸೇಜ್ ತೋಜವನು ಮನೋಜ್ ಎಸ್ ನಮಸ್ತೆ ಚೈತ್ರ ಬಿ ಹಲೋ ಜಯಲಕ್ಷ್ಮಿ ದಾದೆ ಆಯಿಲ್ ಅವು ಎಂಕ್ಲು ಇಲ್ಲಡೆ ಅಮ್ಮ ಮಲ್ಪೋನು ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಪಂಡ ಹೇರ್ಗೆ ಯೂಸ್ ಮನ್ಪೋನು ಆಯಿಲ್ ಇಂಕಲಿಗೆ ಡ್ಯಾಂಡ್ರಫ್ ಬೊಕ್ಕ ವೈಟ್ ಹೇರ್ ಬೊಕ್ಕ ಇಂಚಿನ ಲಾಂಗ್ ಹೇರ್ ಬೋರ್ಡು ಇತ್ತಂಡ ಶೈನಿ ಹೇರ್ ಅವಕ್ಕೆ ಮಾತ್ರ ಹೆಲ್ಪ್ ಆಪುಂಡು ಎಂಕಲ್ ಜಾಸ್ತಿ ಪ್ರಿಫರೆನ್ಸ್ ಕೊರ್ಪುನು ಈ ಕೆಲವದಕ್ಲೆಗ್ ಹೇರ್ ಮಾತ ಮಸ್ತ್ ಕಮ್ಮಿ ಇಪ್ಪುಂಡು ಅಂಚಪುರ ಪುಣತೆ ಪಂಡ ಹೇರ್ ರಿಪ್ಲೇಸ್ ಹೇರ್ ಕೆಲವು ಅಂಚಪುರ ಆಣುಲೆಗ್ ಯೂಸ್ ಮನ್ಪೊಲಿ ಪುಣ್ಣುಲೆಗ್ ಯೂಸ್ ಮನ್ಪೊಲಿ ಏರಿಗೆ ಬರ್ತು ಯೂಸ್ ಮನ್ಪೊಲಿ 2 ವರ್ಷದ ಮಿತ್ತು ಜೋಕ್ಲೆಗ್ ಯೂಸ್ ಮನ್ಪೊಲಿ ಎಂಕಲ್ಲ ಅಚ್ಚುಗ್ಲ ಪಾಡುವ ಅದಕ್ಕೆ 2 ವರ್ಷ ಆಗ್ತದೆ ಜಾಣದ ಪಾಡುವ ಹೇರ್ ಎಡ್ಡೆ ಗ್ರೋತಿಂಗ್ ಉಂಡು ಅವೇನು ಪಾಡಿ ಬೊಕ್ಕ ಇಂಚಿನ ಬೊಕ್ಕ ಹೆಚ್ಚೊಲ್ಲಾರು ಯಾನ್ ಸೂಪರ್ ಈರೆಂಚೊಲ್ಲಾರು ಆಯಿಲ್ಗೆ ಏತ್ ರೇಟ್ ಆಯಿಲ್ಗೆ 190 ರೂಪಾಯಿ ಈ ಸಲ ಜಾಸ್ತಿ ಮಲ್ತಿಂದ ಪಂಡ ಒಂಜಿ ಲೀಟ್ರ್ ಎಣ್ಣೆಗೆ 280 ಸಾರಿ ಇನಿ ಕನತ್ತೆಗ್ 300 ರೂಪಾಯಿ ಆತಂಡು ಒಂಜಿ ಲೀಟ್ರ್ ಎಣ್ಣೆಗೆ 300 ರೂಪಾಯಿ ಅಂಡ ಇಂಕ್ಲೆಗ್ ಒಂಜಿ ಲೀಟ್ರ್ ತಿಕ್ಕುನು ಒಂಜಿ 5 ಬಾಟಲ್ ಮಾತ್ರ ಸೊ ಇಂಕ್ಲೆಗ್ ಮಲ್ತಿನೆಕ್ ಒಂದೊಂದು ಪಡ ತೆಕ್ಕ 100 ಸೊನ್ಪ ಮಲ್ತದ ಒಂಜಿ ಬಾಟಲ್ಗೆ ಪಂಡ 100 ml ಬಾಟಲ್ಗೆ 100 ಸೊನ್ಪ ನಿಕ್ಲೆಗ್ ಇಂಚಿ ಮಾಣಿಗೆ ಬರತ್ತನ ಕಲೆಕ್ಟ್ ಎಲ್ಲ ಮಂತೋನಲಿ ಮಾಣಿ ರಡ್ಡು ಶಾಪ್ ಉಂಡು ಬೊಕ್ಕ ಇಜ್ಜಿಂದ ಇಲ್ಲಡೆಲ್ಲ ಬರ್ತದ ಕಲೆಕ್ಟ್ ಮಂತೋನಲಿ ಪಂಡ ಎಂಕ್ಲೆಗ್ ಕನತ್ ಕೊರ್ಪ ಮಾಣಿಗ್ ಇಜ್ಜಿಂಡ ನಿಕ್ಲೆಗ್ ಕೊರಿಯರ್ಲ ಮನ್ಪೊಲಿ ಆಲ್ ಓವರ್ ಇಂಡಿಯಾ ನಿಕ್ಲೆಗ್ ಸರ್ವಿಸ್ ಉಂಡು ಓಡ್ ಇತ್ತನ ನಿಕ್ಲೆಗ್ ಇಂಡಿಯಾಡ್ ಓಲ್ ಇತ್ತನ ನಿಕ್ಲೆಗ್ ಕೊರಿಯರ್ ಮನ್ಪೊಲಿ ಬೊಕ್ಕ ಫಾರಿನ್ ಇತ್ತನಕ್ಲೆಗ್ಲ ಕೊರಿಯರ್ ಮನ್ಪೊಲಿ ಬಟ್ ಅವು ಚಾರ್ಜ್ ಜಾಸ್ತಿ ಆಪುಂಡು ಅಕ್ಲೆಗ್ ಗೊತ್ತುಪ್ಪು 1 kg 2,500 ದನ ಆಪುಂಡು ಕೊರಿಯರ್ ಚಾರ್ಜ್ 190 ರೂಪಾಯಿದ ಆಯಿಲ್ಗೋಸ್ಕರ ನಿಕ್ಕಲ್ ಆತಗ್ ಪೇ ಮನ್ಪುನ ಅವಶ್ಯಕತೆ ಇಜ್ಜಾತ ಅಂಚ ಊರಿಗೆ ಬಂದಾಗ ದೆತ್ತೊಲ್ಲೆನ್ ಪಂತೇನು ಮಸ್ತ್ ಜನಕ್ಕೆ ಸೊ ಈತ್ನೆಟ ಫಾರಿನ್ ಕಡಪದ ಜನ ಅಂಚ ಆಲ್ ಓವರ್ ಇಂಡಿಯಾ ಮಾತ ಕಡೆಕ್ಲ ಕಡಪದೆ ಇಕ್ಲೆಗ್ಲ ಬೋರ್ಡ್ ಇತ್ತನ ಪಲ್ನೆ ಯಾನ್ ಸೂಪರ್ ಮನೋಜರೆ ಈರೆಂಚೊಲ್ಲರ್ ಎಂತ ಎಣ್ಣೆ ಅದು ಹೇರ್ ಆಯಿಲ್ ಗೇಮ್ಲರ್ ಹಾಯ್ ಮನೋಜ್ ವೇರ್ ಆರ್ ಯು ಫ್ರಮ್ ಐ ಆಮ್ ಫ್ರಮ್ ಪುತ್ತೂರ್ ಇತ್ತೆ ದಾನೆ ಜೀವಿತ ಇನ್ನ ವಿಡಿಯೋಡು ತೋಜೇರು ಕೋಪನೆ ಇಜ್ಜಪ್ಪ ಕೋಪ ಮತ್ತು ದಾಯಿಗ್ ಎಂಕ್ಲು ಬಿಸಿ ಆದ್ ಪೋತ ಅಂದ್ರೆ ಯಾರ್ಲ ಬೇಲೆಗೆ ಪೋಂದುಲ್ಲೇರು ಯಾನ್ಲ ಬೇಲೆಗೆ ಪೋಂದುಲ್ಲ ಯಾರು ಬೇಲೆ ಆತನ ಗೊತ್ತುಪ್ಪು ನಿಕ್ಲೆಗ್ ವ್ಲಾಗ್ ಪಾರ್ದುಪ್ಪೇರು ಸೊ ಅಂಚ ಅದು ಫುಲ್ ಬಿಸಿ ಆದ್ ಪೋಂಡ ಆತೆ ಬೇಲೆ ಪೋಂಡ ನಿಕ್ಲೆಗ್ ಗೊತ್ತುಪ್ಪುಡತೆ ಬಿಸಿ ಬೊಕ್ಕ ಫಂಕ್ಷನ್ ಅವು ಇನ್ನೊಂದು ಪೂರ ಇನ್ನಿದಾನಪ್ಪ ವೈದ್ಯರು ಜನ ಲೈವ್ಗೆ ಬರ್ಪೇರು ಬಿಸಿ ಪೋಡ್ ಮೋಸ್ಟ್ಲಿ ಹಲೋ ಶ್ರೀಧರ್ ಪೂಜಾರಿ ಮನೀಶ್ ಭಂಡಾರಿ ಕೊಕ್ಕಡ ಬ್ಲಾಗರ್ ಹಲೋ ಎಂಚೊಲ್ಲರು ಓಕೆ ನಾ ಬಿಂದ್ಯಾ ಸಾರಿ ಕೆನ್ನೆಗ್ ದಾಯಗಪ್ಪ ಸಾರಿ ಕೆನ್ನು ನಾಯಫಕ್ಕ ನಾತಿಕ್ ಸಾರಿ ಇಜ್ಜಿ ಅಂಚಪುರದ ಆಲೆಜ್ಜಿ ಅವು ಮಾತಾಡಿಲ್ಲ ಇದು ಮಸ್ತ್ ದಿನಾರ್ದಿನ ಚಿತ್ತೇರು ಬೊಕ್ಕ ಇಜ್ಜಿಂದ ಪನ್ನಾಗ ಅವು ಮಸ್ತ್ ಅಂಚನೆ ಎನ್ನುವರು ಗೊತ್ತುಂಡು ಸೊ ಅಂಚಪುರದ ಆಲೆಜ್ಜಿ ಹೋ ದೇವ ಕೆಲವು ಮಾತ ಇರೆಗ್ ಪನ್ಪಿನತ್ತಿಯನ್ನ ಕೆಲವು ಯೂಟ್ಯೂಬ್ ದಾಕ್ಲೆ ಕಾತ್ತೊಂದುಲ್ಲೆರ್ ಇಂಕಲ ಜೀವಿತಾಗ್ಲೆ ಕೋಪ ಆಪುಂಡು ಬಂದು ಅವಕ್ಕೆ ಮಾತ ಅವಕಾಶ ಕೊರ್ಪುಜ ಎಂಕಲ್ ಹಲೋ ದೀಪ್ತಿ ಬಿಂದ್ಯಾ ಕಾಪು ಇರೆಗ್ಲಂಜಿ ಹಾರ್ಟ್ ಅವೇ
ಬೊಕ್ಕೆಂಚಿನ ಪಂಡ ದಾಲ ಕೇಂದ್ರ ಹತ್ರ ಕೇಳ್ನೆ ಎಂಕ್ಲ ದಿನ ಇದಾಯ್ತಮ್ಮ. ಸೊ ಎಂಚ ಹೇರ್ ಆಯಿಲ್ ಪ್ರಿಪೇರ್ ಮಲ್ಪ ಅನ್ನಿಕ್ಲೆ ತೋಜ ಬಾ ತುಲೆ ಟಾರ್ಚ್ ಇಜ್ಜಿನೆಕ್ ಉಂಡ ಲೈಟ್ ತೋಜು ತುಲೆ ಬೋಡೈನ ಪೂರ ಪಾರ್ದು ಆಲ್ರೆಡಿ ಅಂಕಲ್ ಲಚ್ಚು ಉಲ್ಲಲ್ ಮೂಲೆ ನಿಕ್ಲೆಗ್ಲ ಬೋರ್ಡ್ ಇತ್ತಂಡ ಬುಕ್ ಮಂತೊಲ್ನೆ ಅಲೆ ಬತ್ತೆರತ ಜೀವಿತ ಕಜಿಪ್ಪುದಾದೆ ಕಜಿಪ್ಪು ಎಂಚಿನಪ್ಪ ಅಂದು ತೆತ್ತಿ ಯಾನ್ ಬೈದೆ ಎಕಡೆದಿಂಚ ಮೆಸೇಜ್ ಬಾರ್ದೆ ಬೈಜ್ಜಿಯೇ ಜೀವಿತ ಮೆಸೇಜ್ ಎನ್ನ ಮೆಸೇಜ್ ಸ್ಟ್ರಕ್ ಆದ್ರಿ ಯಾನ್ ಸಂಜು ನೈಟ್ ತೂವೊಂದುಲ್ಲೆ ಕಮೆಂಟ್ ಮಾತಾಡೋದು ಕೇಳುದಿಲ್ಲವಾ? ಕೇಳ್ತದಲ್ಲ, ಮಾತಾಡ್ತಿದ್ದೇನೆ. ಇನ್ನಿ ರಾತ್ರಿ ಬರ್ಸ ಬರುವದ ಅನ್ನ ಸಮೀಕ್ಷಾ ಹಲೋ ಎಂಚೊಲ್ಲರು ಯಾನ್ ಲಚ್ಚುನ್ ತೋಜಾವಜಿ ಸಾರಿ ಅವೇ ಲಚ್ಚುನ್ ತೋಜಾವಜಿ ಯಾನ್ ಪುಲು ಬಜಕ್ರದ ಇಟ್ಟು ಬತುಕುಲ್ದೆ ಬಜಕ್ರದ ಗೋಣಿಡು ಹಬ್ಬ ಎಸ್ ದಾಲ ಕ್ವೆಶನ್ಸ್ ಇತ್ತನ ಕೇಳ್ನೆ ಬೊಕ್ಕಿಂಚಿನ ಲಚ್ಚು ಮೂಲೆ ಗೊಬ್ಬೊಂದುಲ್ಲಾಲು ಬಟ್ ಅಲ್ಲೇ ಮೀ ಪ್ಯಾರ್ಲು ತುಂಬೋಪೆರತ್ತ ಅಂಚ ಅಂಗಿಜ್ಜಿ ಅಂದೆ ರೈಟ್ ಲೈವ್ ಮಾತ ತೋಜಾರೆ ಬಲ್ಲಿ ಕಮ್ಯುನಿಟಿ ಗೈಡ್ಲೈನ್ಸ್ ಮಾಡ್ಬಿಡು. ಸೊ ಸಾರಿ ಅಲ್ಲನ್ನು ಬೊಕ್ಕನಿಕ್ಲೆಗೆ ತೋಜಬೆ ಅಲ್ಲ ಮೀಪದು ಪೂರ ಆಯಕ ತೋಜಬೆ ಮುಖೆಂಚಿನ ಯಾನು ಅಂತಲೇ ಹಾಯ್ ಸಮೀಕ್ಷಾ ಯಾನ್ ಲಾಸ್ಟ್ಗೂ ಫುಲ್ ಬ್ಯಾಕ್ ಪೋದು ಬತ್ತೀನಿ ಯಾಲ್ನ ತೂಪುನು ದಾನೆ ಮೆಸೇಜ್ ಓದುಜೇರು ಬಂದು ಓಕೆ ದಾದ ಮಲ್ತೊಂದುಲ್ಲಾರಕ್ಕ ಯಾನು ಆಯಿಲ್ ಪ್ರಿಪೇರ್ ಆವೊಂದುಂಡತೆ ಸೊ ಅಂಚಾದ ಮೂಲು ಕುಲೋಂದೆ ಪಿರಾವು ಇಲ್ಲದ ಪಿರಾವು ಕುಲೋಂದೆ ಮೊಕ್ಕೆಂಚ ಅಮ್ಮನ ಕೇಂಡೆ ಪಲ್ಲೆ ಓಕೆ ಅಮ್ಮ ಮೂಲೆ ಉಲ್ಲೇರು ಎದುರು ಬಾಲೆಂತ ಹೋನೊಂದು ಉಲ್ಲೇರು ಹಾಯ್ ಜೀವಿತಗ್ಲ ಹಲೋ ಬರೋದುಂಡು ತುಲೆ ಹಲೋ ಬಲ್ಲೆ ಎಸ್ ಬೊಕ್ಕೆಂಚಿನ ಪಂಡ ಮಸ್ಸನ ಕೇಂಡರಿ ಅಂದೆ ಇನಿ ರಜೆ ಮಲ್ತೀನಿ ಒಂಜಿ ಕೊಡೆ ಬೂತ ಪೋದಿತ್ತೆ ಅಂಚಾದು ಲಕ್ಕನಾಗ ಎನ್ಮಾಂಟೆಡ್ದಕ್ಕ ಲಕ್ಕಡ ಉದಾಸೀನಾಪುಲು ಸೊ ಕುಲ್ಲೆ ಇನಿಗೆ ಮೂಜಿದಿರಾಂಡ್ ರಜೆ ಮಂತದ್ದು ಬಿರ ಶನಿವಾರ ಆಯ್ತಾರ ಸೋಮವಾರ ಶನಿವಾರ ಆಯ್ತಾರ ಅಂತ ರಜೆ ಸೊ ಸೋಮವಾರ ಇನಿ ಬೇತ ರಜೆ ಮಲ್ತೆ. ಹೆಲೋ ಕೊಕ್ಕಡಡು ಬಾರಿ ಗಾಳಿ ಬರೋದುಂಡು ಕೊಕ್ಕಡ ಮಾತ್ರ ಮುಲ್ಪಲ ಗಾಳಿ ಬರೋದುಂಡು ಮುಲ್ಪಲ ಗಾಳಿ ಬರೋದುಂಡು ಬರ್ಸ ಬತ್ತನ ಎಡ್ಡೆತ್ತದ ನಮ್ಮನೆ ಶೆಕೆ ಹಾಪುಂತುಲೆ ಫುಲ್ ಚಂಡಿ ಬರ್ಸ ಬತ್ತನ ಎಡ್ಡೆತ್ತದು ಮಾರೆ. ಹಾಯ್ ಶಿವಂ ಸಿಂಗ್ ಎಂಚೊಲ್ಲರು ಅವರ 100 ಪೋಪುಂಡು ಇಂಕ್ ಒಂಜಿ ಡ್ರೀಮ್ ಯಾನ್ ಲೈವ್ಡ್ ಬರ್ನಾಗ ಒಂಜಿ 500 ಜಾಸ್ತಿ ಮುಲ್ಪ ವ್ಯೂಸ್ ತುಪ್ಪುಡು ಒಂಜಿ ಡ್ರೀಮ್ ಏ ಪಾಪುಂಡು ತೂಪೆ ಐಕೆ ಕಡ್ದಿಚ್ಚಿ ತೊಗೊಂದಿಲ್ಲ 100 ಮಿತ್ತು ಪೋಂಡು 124 ಮುಟ್ಟಾಂಡು 250 ಮುಟ್ಟಾಲ ಬೈದಂಡು 500 ಎಬೋ ಪೋತಿಜ್ಜಿ ಇಂಕ ಒಂಜಿ ಆಸೆ ಏ ಪಾಪುಂಡು ತೂಕ ಲಚ್ಚು ಮೂಲೆ ಉಲ್ಲಾಲು ಅಲ್ಲಿ ಮೀ ಪ್ಯಾರ್ಲೆ ತುಂಬೋಪೆರತೆ ಸೊ ಅಂಗಿ ಪಾಡಂದು ನೆಡ್ದಾದು ಅಲ್ಲಿಗೆ ಕಮ್ಯುನಿಟಿ ಗೈಡ್ಲೈನ್ಸ್ ಬರ್ಕೊಂಡು ಸೊ ತೋಜಾವಜಿ ಬೊಕ್ಕ ಮೀನು ಅಮ್ಮ ಮೀಪದ್ದು ಬೇಗ ಬತ್ತೇರ್ನ ತೋಜಬೆ ಮೂಲು ಸಂಜು ಎನ್ನ ಅಮ್ಮ ಬಾಲೆಪುರ ಗೊಬ್ಬೊಂದುಲ್ಲೇರು ಲಚ್ಚು ಇಡೆ ಬಲೆಗೆ ಲಚ್ಚು ಅಲ್ಲ ಬರ್ಪುಜಲ್. ಹಲೋ ಧನ್ವಿತಾ ಪೂಜಾರಿ ಬೊಕ್ಕ ವಿಶೇಷ ಅಕ್ಕ ಇಂಚೊಲ್ಲರು ಯಾನ್ ಸೂಪರ್ ಇರೆಂಚೊಲ್ಲರು. ಹಾಯ್ ಕವಿತಕ್ಕ ಸುಕೇಶ್ ಹಲೋ ಇಂಚೊಲ್ಲರು ಧನ್ವಿತಾ ಪೂಜಾರಿ ಎನ್ನ ಲೇಟ್ ಆಂಡಿ ಅಂಚನ ಲೇಟ್ ಬರ್ತಾರಾ ಮಲ್ಲೆಜಿ ಲೇಟ್ ಬರ್ತದೆ ಲೇಟೆಸ್ಟ್ ಎಂಟ್ರಿ ಆಯಿರುದುಲೆ ಮೊಕ್ಕೆಂಚಿನ ಮುರನಿಂಚಿ ಅಲೋಷಿಯಸ್ ಕಾಲೇಜ್ಗೆ ಪೋದಿತ್ತದೆ ಅಂಚನೆ ನಾನೊಂಜಿ ನೆಕ್ ಗೆಸ್ಟ್ ಆದ್ಲೆತ್ತದೇರು ಅವಳ ಸೇಮ್ ಟ್ರೈನಿಂಗ್ ಕೊರಿಯರೆ ಮುರನಿ 10 ಮಿನಿಟ್ಸ್ ಟೈಮ್ ಕೊಡ್ದಿತ್ತಾರೆ ಈ ಸಲ 1 ಗಂಟೆ ಪಾತೆರೊಡಿಗೆ ದಾಯ್ತ ಪಾತೆರಡು ಸತ್ಯ ಗೊತ್ತಿಜಿ ಅವು ಸಮ್ಮರ್ ಕ್ಯಾಂಪ್ ಅಂದು ಜೋಕ್ಲೆಗೋಸ್ಕರ ಕಿಡ್ಸ್ ಸಮ್ಮರ್ ಕ್ಯಾಂಪ್ ಅಂಡದು ಸೊ ನಿಕ್ಕಲ ಇಲ್ಲಲ್ಲ ಜೋಕ್ಲು ಇತ್ತಂದು ಅವಕ್ಕೆ ಜಾಯಿನ್ ಆಗೋಲಿ 15 ದಿನ ಉಂಡು ಸಮ್ಮರ್ ಕ್ಯಾಂಪ್ 1000 ರೂಪೀಸ್ ಎಂಟ್ರಿ ಫೀಸ್ ಉಂಡಿಗೆ ಅವಕ್ಕೆ ದಾದ ಮತ್ತು ಆ್ಯಕ್ಟಿವಿಟೀಸ್ ಉಂಡೊಂದು ಖಂಡಿತ ಹೆಂಗೆ ಗೊತ್ತುಜಿ ಬಟ್ ಡೈಲಿ ಟ್ರೈನಿಂಗ್ ಬೇತೆ ಟೈಪ್ದು ಅವು ಡ್ಯಾನ್ಸ್ ಚಿಂತಾಮಣಿ ಡ್ಯಾನ್ಸ್ ಕಡೆ ಶಾಲೆಯ ಮುಕ್ಲೇನ ಕಡೆ ದಾಪುನು ಸೊ ನಿಕಲ್ನ ಏರನ ಜೋಕ್ಲೆತ್ತ ನಾವಕ್ಕೆ ಜಾಯಿನ್ ಮನ್ಪೋಲಿ 15 ದಿನ ಉಂಡು ಸೊ ಎಂಟ್ರಿ ಫೀಸ್ ಜಸ್ಟ್ 1000 ರೂಪೀಸಿಗೆ ಅಂಚ
ಎಂಕ್ಲೆಗ್ ದಿನಕ್ಕೊರಿಯನ ಐಕ್ ಗೆಸ್ಟ್ ಆದ್ಲೆತ್ತಿದ್ದೇರು ಅವೆಟ್ ಯಾಲ್ನ ಒಂಜಿ ಎಂಕ್ ಆ್ಯಂಕರಿಂಗ್ದ ಟ್ರೈನಿಂಗ್ ಮಲ್ಪರೆ ಪಂತೇರು ಮೀಡಿಯಾ ಆ್ಯಂಡ್ ಎಂಟರ್ಟೈನ್ಮೆಂಟ್ ಫೀಲ್ಡ್. ಸೊ ಕಮೆಂಟ್ ಬರೋನುಂಡು. ಐ ಆಮ್ ಫೈನ್ ಲಚ್ಚು ಎಂಚೊಳಲು ಲಚ್ಚುಲ ಸೂಪರ್ ಉಳ್ಳಲು ಅಂದು ಯಾನಿಕ್ಲಿಗ್ ಮಿನಿ ಆಯಿಲ್ ಮಿನಿ ಬೋರ್ಡ್ ಉಂದು ಇತ್ತಂಡ ಎನ್ನ ನಂಬರ್ ಡಿಸ್ಕ್ರಿಪ್ಷನ್ ಉಂಡು ಈ ಲೈವ್ ಉಡ್ಲ ಡಿಸ್ಕ್ರಿಪ್ಷನ್ ಉಂಡು ತುಲೆ. ಸೊ ಇಜಿಂದ ವ್ಲಾಗ್ಗೆ ವಿಸಿಟ್ ಕೊಡ್ದು ಸಬ್ಸ್ಕ್ರೈಬ್ ಅಂತೊಲ್ನೆ ಏರ್ ಬಾತ ಪೊಸತ್ ಬೈದರ್ ಸಬ್ಸ್ಕ್ರೈಬ್ ಅಂತೊಲ್ನೆ. ಸೊ ವ್ಲಾಗ್ಗೆ ವಿಸಿಟ್ ಕೊಡ್ದು ಯೂಟ್ಯೂಬ್ ಚಾನಲ್ ವಿಸಿಟ್ ಕೊಡ್ದು ಅಲ್ಪ ನಿಕ್ಲಿಗೆ ಡಿಸ್ಕ್ರಿಪ್ಷನ್ ಬಿಸ್ನೆಸ್ ನಂಬರ್ ಉಂಡು. ಬೊಕ್ಕ ಒಂಜಿ ಪನ್ಪೆ ನಂಬರ್ ಉಂಡು ಪಂಡದು ಕಾಲ್ ಮಲ್ಪುನ ಬೊಕ್ಕ ಇಂಚಿನ ಪೊಕ್ಕಡೆ ಕಾಲ್ ಮಲ್ಪುನ ಪೊಕ್ಕಡೆ ಮೆಸೇಜ್ ಅನ್ಪ ಮಲ್ಪೋಚಿ ಮುರಣಿಂಚಿ ಒಂಜಿ ರಡ್ಡು ಜನ ಕಾಲ್ ಮಲ್ತದು ಎಂಚಿನ ಕಿರಿಕಿರಿ ಪಂಡುಂಡ. ಹಲೋ ಯಾನ್ ಇಂಚ ಪಾತೆರ್ನು ಇಂಚಿನ ಫ್ಯಾನ್ ಗೀನುಂದು ಪೂರ ಪಣೊಂದು ಪಾತೆರೋದು ಉಂಡತೆ ಎಂಚಿನ ಅದು ಪಡು ಏತೆ ಅಭಿಮಾನ ಎಪ್ಪಡು ಅವೇನು ಫೋನ್ ಮಂತೊಂದು ವ್ಲಾಗ್ ಎಡ್ಡೆಣ್ಣೊಂದು ಕಮೆಂಟ್ ಇಡು ಪಾಡ್ಲೆ ವ್ಲಾಗ್ ಎಡ್ಡೆಣ್ಣೊಂದು ಪಣ್ಣಿಯರೆ ಒಂಜಿ ಕಾಲ್ ಮಲ್ಪೋಡ ಖಂಡಿತ ನಿಕಲ್ನ ಅಭಿಮಾನ ಎಂಕ್ ಇಷ್ಟನೇ ಆಣ ಎಂಚಿನ ಗೊತ್ತುಂಡೆ. ಕೆಲವೊಂಜಿ ಸರ್ತಿ ನಮಕ್ ಕಾಲ್ ದೆಪ್ಪರೆ ಗಾಪುಜಿ ದಾದನೊಂಜಿ ಯಾನ್ ನಿಜವಾದ ಆಯಿಲ್ದ ಆರ್ಡರ್ ಇತ್ತನ ಮಾತ್ರ ನಂಬರ್ ಕೊಡ್ತುನು ಅವೇನು ಕೆಲವುದಕ್ಲು ಮಿಸ್ಯೂಸ್ ಮಾಡ್ತದು ಕಾಲ್ ಮಂತದು ಲಚ್ಚು ಎಂಚೊಲ್ಲಲು ನಿಕಲ್ನ ಲಾಗ್ ಎಡ್ಡೆ ಆತಂದು ಅಂಚೆ ಇಂಚ ಪನ್ಯರೆಗೋಸ್ಕರ ಖಂಡಿತ ನಿಕಲ್ ಇಂದು ಪಾಡೊಚ್ಚಿ ಕಾಲ್ ಮಲ್ಪೊಚ್ಚಿ ಬೋಡ್ತಾರೆ ಮೆಸೇಜ್ ಪಾಡ್ನದ ರಿಪ್ಲೈ ಕೊರ್ಪೆ ಏರೆಗ್ಲ ಅಂಡ ಕಾಲ್ ಮಂತದು ಅಂಚ ಇಂಚ ಬೊಕ ಇಂಚೊಲ್ಲರು ಅಂಚ ಪೂರ ಪಾತ್ರೆ ದಯಮಂತ್ ಕಾಲ್ ಮನ್ಪೊಚ್ಚಿ ಯಾನ್ ಅಲ್ಪಕ ನಂಬರ್ ಪಾರ್ದುಪ್ಪುನು ಬಿಸ್ನೆಸ್ ನಂಬರ್ ಪಾರ್ದಿನ ಅವಲ ಆಯಿಲ್ ಆರ್ಡರ್ ಇತ್ತನ ಕೊರ್ರೆಗೋಸ್ಕರ ಮಾತ್ರ ಇನ್ನು ನಂಬರ್ ಪಾರ್ದಿನಿ ಅವೇನು ಮಸ್ಟ್ ಅನ್ನು ಮಿಸ್ಯೂಸ್ ಮಂತೊಂದುಲ್ಲಾರ ದಯಮಲ್ತದು ಅಂಚ ಮಿಸ್ಯೂಸ್ ಮಲ್ಪೊಚ್ಚಿ. ಹಾಯ್ ಲಚ್ಚು ಹಾಯ್ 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 ಅಕ್ಕ ನಿಕೋಲ್ ಇಲ್ಲಡೆ ಭಜನೆ ಮಲ್ಪರೆ ಒಂದು ಲೈಕ್ ತುಂಬು ಕಮೆಂಟ್ ಬೈದಂಡು. ನಿಮ್ಮ ಗಂಡ ಎಲ್ಲಿ? ನನ್ನ ಗಂಡ ನನ್ನ ಮನೆಯಲ್ಲಿದ್ದಾರೆ, ಹಸ್ಬೆಂಡ್ ಮನೆ ನನ್ನದು ಕಬಕ, ನಾನೀಗ ಮಾಣಿಯಲ್ಲಿದ್ದೇನೆ. ಸೊ ಹಾಗಾಗಿ ವನಸಾಣೆದಾದ ಸ್ಪೆಷಲ್ ಕೆತ್ತಿ ಅಕ್ಕ ನಿಕೋಲ್ ಇಲ್ಲಡೆ ಭಜನೆ ಮಲ್ಪರೆ ಇಜ್ಜಿ ಭಜನೆ ಮಲ್ಪುಜ ದುಂಬು ಮಲ್ತೊಂದಿತ್ತೇರು ಇತ್ತ ಇಜ್ಜಿ ಪಂಡ ಯಾನ್ ಖಂಡನಿಲ್ಲ ಲೆಪ್ಪುನು ಬೊಕ್ಕ ಮುಲ್ಪ ಮೆಗ್ಗಿ ಮಾತ್ರ ಎಪ್ಪುನು ಇಜ್ಜಿ ಭಜನೆ ಮಲ್ಪುಜ ದುಮ್ಮು ಮಲ್ತೊಂದಿತ್ತೇರಿಗೆ ಇಲ್ಲಾಡು ನಿಜವಾದ ಭಜನೆ ಮಲ್ಪೊಡಿಗೆ ಇಲ್ಲಾಡು ದಿನೋಲ ಭಜನೆ ಮಲ್ತಂಡ ಓವೇ ದುಷ್ಟಶಕ್ತಿಲ ಬರ್ಪುಜಿಗೆ ಇಲ್ಲಾಡು ಪಂಪೆರಂಚ ಭಜನೆದ ತಾಳ ಬೊಕ ವರ್ಷಗೊರ ಸತ್ಯನಾರಾಯಣ ಪೂಜೆ ಮಾತ ಮಲ್ಪೊಡಿಗೆ ಇಲ್ಲಾಡು ಮಸ್ತ್ ಎಡ್ಡೆಗೆ ಫ್ಯೂಚರ್ ಇಲ್ಲು ಕಟ್ಟಂಡ ಖಂಡಿತ ಅವೇನು ಕಂಟಿನ್ಯೂ ಮಲ್ತೊಂದು ಹೋಗ್ಬೆ. ಓಕೆ ಇಂಚಿನ ಕಮೆಂಟ್ ಬರ್ದಂಡು ಹೇ ಲಚ್ಚು ಈರು ಎಲ್ಲದ ವ್ಲಾಗ್ ಪಾಡತುಲೆ ಲಚ್ಚಿನ ಪೋಕ್ರೀನು ಸಾಧಾರಣ ತಡರ ಆಪುಜಿ ಮಾರ ಮುಂದು ಕುಲ್ಲೆರ ಉಂತೆರು ಬಿಡ್ಪುಜಾಲು ಎಂಚ ಅಮ್ಮ ತಾಂಗೊಂದು ಕುಲ್ದೆರು ಗೊತ್ತಿಜಿ ಯಾನ್ ಬೇಲೆಗೆ ಹೋಗ್ಪುನು ಇನಿ ರಜೆ ಇರ್ತದೆ ಹೆಂಗೆ ಗೊತ್ತಾಡು ಅಬ್ಬಾ ಒಂಜಿ ಚೂರು ಉಂತೆರು ಕುಲ್ಲೆರ ಬಿಡ್ಪುಜಾಲು ಗೊತ್ತುಂಡ ಲಚ್ಚು ಕ್ಯೂಟ್ ತೋಜುವಲ್ ಅಯ್ಯೋ ಜೀವಿತ ಆಯ್ ಸಮೀಕ್ಷಾ ಬನ್ನಿ ಓಕೆ ಕಜಿಪು ದಾದ ಸಿಸ್ ಕಜಿಪು ತೆತ್ತಿಲ ಬಟಾಟೆಲ್ಲ ಕಜಿಪು ಆಯಿಲ್ ಕಾಡ್ದೀತೆ ನನ್ನ ಲಾತಿಜಿ ಗುಳು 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 ಕೇನೊಂದೊಂದು ಕಿತೆ ಸೌಂಡ್ ಕೇಂದ ಗೊತ್ತಿಜಿ ಆಯಿಲ್ದ ಹೇರ್ ಆಯಿಲ್ ಬೋಡಿತ್ತನ ಕಾಂಟ್ಯಾಕ್ಟ್ ಮನ್ಪಲೆ ಬೊಕ್ಕ ಡೀಟೇಲ್ಸ್ ಮಾತ ನಿಕ್ಲೆಗ್ ದಾದ ಮಾತ ನಿಕ್ಲು ಕಡಪ ಓಡು ಬೊಕ್ಕ ಆಯ್ತ ಡೀಟೇಲ್ಸ್ ಎಂಚ ಪಾಡು ನೀರು ಆಯ್ತ ದಾನಿ ನಿಕ್ಲು ಒಂಜಿ ಕಾಲಿ ಒಂಜಿ ಹಾಯಿಂದ ಮೆಸೇಜ್ ಪಾಡ್ನ ಪೂರ ಡೀಟೇಲ್ಸ್ ನಿಕ್ಲೆ ಬರ್ಪುಂಡು ಬೊಕ್ಕ ಇಂಚಿನ ಅವು ಪಸ್ಸೆರ್ ಅಟ್ಟೋಡತ್ತಾಯ್ತಾ ಅಂಚ ಗುಳು ಗುಳು ಸೌಂಡ್ ಲಚ್ಚುಲ್ಲಲಿ ಓಕೆ ಅಕ್ಕ ಬಾಯ್ ಸಮೀಕ್ಷಾ ಓಕೆ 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 ಎನ್ನೆಟ್ಟು ಮೆಸೇಜ್ ಸ್ಟ್ರಕ್ ಆತ್ರಿ ನಾನು ಸಂಜೆ ನೆಟ್ಟು ಹೋಗಲ್ಲ ಎಸ್ ಬೇತಲ್ಲ ಕ್ವೆಶನ್ಸ್ ಇತ್ತನಕ್ಕೆ ಏನೋಲಿ ಬೊಕ್ಕ ಇನಿ ವ್ಲಾಗ್ ಪಾಡನ್ನಕ್ಕೆ ಸಾರಿ ಕೋಡೆಲ್ಲ ವ್ಲಾಗ್ ಪಾಡ್ದಿಜ್ಜಿ ದಯಮಂತದ್ದು ಕ್ಷಮೆ ಪಾಡು ಬೊಕ್ಕ ಇಂಚಿನ ಪಂಡ ಎಲ್ಲೆ ವ್ಲಾಗ್ ಬರ್ಕೊಂಡು ಎಲ್ಲದ ವ್ಲಾಗ್ಡ್ ದಾದ ಪನ್ಪ್ಯಾನು ಆಲ್ರೆಡಿ ಎಂಚಿನ ಪಂಡ ನಿಕಲ್ ಕೆ ಟಿ ಪಂದ್ ಕೇಂದುಪ್ಪ ಕೆ ಟಿ ಪಂಡ ಎಂಚಿನ ನನ್ನ ಕೆ ಟಿ ಗೊತ್ತುನತೆ ನಮ್ಮ ಕಲ್ಲಡ್ಕ ಟೀ ಸ್ಪೆಷಲ್. ಸೊ ಅಂಚನೆ ಇಂಕ ಕೆ ಕಾಫಿ ಪಂಡದು ಇಲ್ಲ ಅಲ್ಲಿ ಮಲ್ದ ಸೊ ಸೂಪರ್ ಆತಂಡು ಇಂಚ ಮಲ್ಪುನು ಮಾತ ಎರಡ ಬಿನ್ನೇರು ಬರ್ತನ ಒಂಜಿ ಸ್ಪೆಷಲ್ ಅದು ಟೀ ಮಲ್ಪೋಡು ಅವ್ರ ಕಾಫಿ ಮಲ್ಪೋಡು ನಿತ್ತಂಡ ಎಂಚ ಮಲ್ಪೊಲಿ ಪಂದು ಎಲ್ಲದ ವ್ಲಾಗ್ ಉಂಡು ಬೊಕ್ಕ ಕೆಲವು ಬಾಯ್ಕೆಗ್ ಪೋದಿತ್ತೆ ಬೊಕ್ಕ ಗೆಲ್ಗೆ ಪೋದಿತ್ತೆ ಐತ ಮಾತ ಎಲ್ಲದ ವೀಡಿಯೋ ಬರ್ಪೋಡು ದಯಮಂತ ಎಲ್ಲದ ವ್ಲಾಗ್ ಮಿಸ್ ಮಲ್ಪಂದೆ ತೋಲೆ ಎಲ್ಲ ಮಧ್ಯಾಹ್ನದಲ್ಲ ಈ ವ್ಲಾಗ್ ಪಾಡುವೇನು ಇನಿ ಪಾಡು ನಿತ್ತೆ ಟೈಮ್ ಆಡತ್ತ ನನ್ನ ದಾಯ್ತೆಗೆ ಪೊಕ್ಕಡೆ ಎಂದು ಪಾಡು ಜಾತೆ ಅಪ್ಲೋಡ್ ಆತಂಡು. ಕವರ್ ಯು ವೆರಿ ಬ್ಯೂಟಿಫುಲ್ ಥ್ಯಾಂಕ್ ಯು ನಂಬಿ ರಂಜನ್ ಗಾಡ್ ಬ್ಲೆಸ್ ಯು ಥ್ಯಾಂಕ್ ಯು
ಓಡೆ ಮಾರೈತಿ ಓ ಲಚ್ಚು ದೂರ ಹಲ್ಲನೇ ಸಾಮ್ರಾಜ್ಯ ಇಡೆ ಬಲೆಗೆ ಹಾಯ್ ಮಂಪುಲೆ ಬಲೆ ಹಾಯ್ ಹಾಯ್ಗೆ ಹಾಯ್ ಪ್ರವಿತ್ ಪೂಜಾರಿ ಹಲೋ ಹಲೋ ಏನ್ ಚೊಲ್ಲರು ಹಾಯ್ ಮಂಪುಲೆ ಬಲೆ ಇಡೆ ಬಲೆ ಇಡೆ ಬಲೆ ಇಡೆ ಬಲೆ ಇಡೆ ಬಲೆ ಹಾಯ್ ಮಂಪುಲೆ ಹಾಯ್ ಏನ್ ಚೊಲ್ಲರು ಬೊಕ್ಕ ಬೊಕ್ಕ ಅಕ್ಕ ಅಕ್ಕ ಲೆಪ್ಪುಲೆ ಅಕ್ಕ ಹಾ ಸಂಜು ಬರ್ಪುನೆ ಅಪರೂಪ ಈಗ ಸಂಜುನ ಬೆರಿಯ ಗೊಬ್ಬೊಂದುಲ್ಲಾಲು ಸಂಜುಡ ಮಾತ್ರ ಅಲು ಆಂಜೊಕ್ಲೆಡೆ ಚಿನ್ನ ಏರ್ನ ಕೈಕ್ಲ ಪೋಪುಜಲ್ಲ ಇಂಕ್ಲ ಸಂಜು ಒಂಜಿ ದಾದನ ಆಯ್ ದಿನೋಲ ಬರ್ಪೆಂದ ದಾಯ್ತ ಗೊತ್ತುಜಿ ಆಯ್ಡೊಂಜಿ ಆಪುನು ಸೊ ಆಯ್ ಬತ್ತಂಡ ಆ ಸಂಜುನಡೆ ಪೋಪೆ ಪಂಡ ಪೊನ್ನು ಚಪ್ಪಲ್ ಪಾಡ್ದ ರೆಡಿ ಪ್ರವಿತ್ ಪೂಜಾರಿ ಬಾಲೆ ಒಳ್ಳೆ ಉಳ್ಳರು ಉಳ್ಳಲ್ ಹಾಯ್ ಲಚ್ಚು ಚೈತನ್ಯ ಹಲೋ ಹಲೋ ಬಾಲ ಇರೇನ ಲೆಕ್ಕನೆ ಉಂಡು ಮುರನಿ ಏರು ಪನ್ನಿ ಗೊತ್ತುಂಡೆ ಅನಂತಡಿದ ಬ್ಲಾಗ್ ಪಾಡ್ದಿತ್ತತೆ ಅನು ಜಾತ್ರೆದ ಮಾತ ಅವಕ್ಕೆ ತುಳುಟ್ಟ ಕನ್ನಡದ ಉಂಡು ತುಲೆ ಅಲ್ಪ ಪನ್ಪುನು ಏನ ಕಂಡನಿಲ್ಲ ಬತ್ತಿತ್ತೇರು ಐಕ್ ಅಕ್ಲ ಅಲ್ಪ ಡಿಸ್ಕಸ್ ಮನ್ಪುನು ಒಂಜಿ ಅಕ್ಕಲ ಒಂಜಿ ಅಣ್ಣಲ ಅಕ್ಲ ಡಿಸ್ಕಸ್ ಮಲ್ಪುನು ಅಕ್ಕ ಮೆಗ್ಗಿ ಆರು ಮೋಸ್ಟ್ಲಿ ಕವಿತಕ್ಕನ ಅಣ್ಣ ಇಜಿನ ಮೆಗ್ಗೆ ಅದು ಉಪ್ಪೋಡು ಸೇಮ್ ಉಲ್ಲೇರು ಎನ್ನ ಕಂಡನೆನ ಪನ್ಪುನಿ ಅಣ್ಣ ಇಜಿನ ಮೆಗ್ಗೆ ಅದು ಉಪ್ಪೋಡು ಸೇಮ್ ಉಲ್ಲೇರು ಅರೆ ಮದ್ನ ಅದು ಉಪ್ಪನು ಎನ್ನ ಕಂಡನೆ ಮನ್ಪುನು ಬೊಕ್ಕ ತುನಗೆ ನಾನು ಲೆತ್ತೇರು ಆರು ಇನ್ನಲ ಕಾಣೆ ಉಲ್ಲೇರು ಏರವು ಉಂಡು ಯಾಕೆನ ಕಂಡನಿ ಅಕ್ಲಿಗೆ ಶಾಕ್ ಆತುಂಡು ಯಾನ್ಲೆನ್ನ ಕಂಡನಿ ತೀರ ಸೇಮಿಗೆ ಅಂಚಾದು ಮಸ್ತ್ ಜನ ಪನ್ಪುನು ಎನ್ನ ಬಾಲೆ ಎನ್ನ ಲಕ್ಕನ ಎನ್ನ ಕಂಡನಿ ಲಕ್ಕನ ಗೊತ್ತಾಗ್ಬಿಟ್ಟು ಅಯ್ಯ ಅಯ್ಯ ಹಾಯ್ ಹಾಯ್ ಅಂಡು ಇರ್ನಾನೆ ಹಾಯ್ ನಿಮ್ದು ಹಾಯ್ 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 ಅಬ್ಬಬ್ಬಬ್ಬ ಅಮ್ಮಮ್ಮಮ್ಮಮ್ಮ ಮೆಲ್ಲ ಮೆಲ್ಲ ಹಲೋ ಕವಿತಾ ಕಬಕ್ಕ ಕಟ್ಟಕ್ಕ ಹಲೋ ವಸುದೇವ್ ಹಲೋ ಹಾ ವಾಟ್ ಲ್ಯಾಂಗ್ವೇಜ್ ತುಳು ಓ ಓಕೆ ಇಂಚಿನ ಅಂಡಲ ಪಾತೆರತಿನ ಪಾತೆರ್ಲಿ ಲಚ್ಚು ಲಚ್ಚು ಐನೊಂದು ಮಿಕ್ಸ್ ಅಂತ ಬಿಡು ಮಾರ ಲಚ್ಚು ಬಲೇಡೆ ಎಂಚ ಬರ್ಸ ಉಂಡ ಊರುಡು ಬರ್ಸ ಉಂಡಿ ನೀ ಬರುಂದಾಪುಂಡು ಬತ್ತೀಜಿ ನಾನಲ್ಲ ಬರ್ಸ ಬರು ಅಶೋಕ್ ಎಂ ಹಲೋ ಎಂಚೊಲ್ಲರು ಯಾನದೆ ಮೊಬೈಲ್ ನೆಟ್ ತೂದಿಯಾನು ಓದೊಂದುಲ್ಲೆ ಸಂಜುನ ಮೊಬೈಲ್ ಎನ್ನ ಮೊಬೈಲ್ ಕಮೆಂಟ್ ಆಫ್ ಆತನು ದಾದನ ಕಮೆಂಟ್ ಆಫ್ ಆತು ಸ್ಟ್ರಕ್ ಆದು ಪೋತುನು ಅಂಚಾದ ದೇಪ ಗಾನು ಅಕ್ಕ ಬಲೆ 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 ಹಾಯ್ ಹಾಯ್ ಇಡೆ ಬತ್ತು ಬಲ್ಲೆ ಹಾಯ್ ಇಂದು ಇಡೆ ಬಲ್ಲೆ ಹಾಯ್ ಪಲ್ಲೆ ಬತ್ತಲ್ ಮಗಲ್ ಬತ್ತಲ್ ಅಚ್ಚು ಹಲೋ ಪಲ್ಲೆ ಹಾಯ್ ಓ ಹಾಯ್ ಪಲ್ಲೆ ಹಾಯ್ ಜೋ ಕಿರಣ್ ರಾವ್ ಹಲೋ ಸೊ ವ್ಲಾಗ್ ಎಲ್ಲ ಮಿಸ್ ಮಲ್ಪಂದೆ ತೂಲೆ ಡೈಲಿ ಇಂಚನೆ ಸಪೋರ್ಟ್ ಮಲ್ತೊಂದು ಉಪ್ಪಲೆ ಬೇತದಾಲ ಕಂಟೆಂಟ್ ಬೋಡಿತ್ತಿನ ಪಲ್ಲೆ ಆರೊರ್ತಿ ಪಂಡೇರು ಖಂಡಿತ ಕಂಟೆಂಟ್ ಮಲ್ಪಾವೆ ಅಕ್ಕ ನಮ್ಮ ಕಾರ್ಕಳ ಹೊರಬಲೆ ಖಂಡಿತ ಅಂಚಿ ಬರ್ರೆತ್ತನ ಪನ್ಪೇನೆ ನಾ ಎಲ್ಲಂಜಿ 21 ಇಂದುವೆ ಮಾರ್ಚ್ 21 ಪಾನೇರ್ಗ್ ಬರಿಯರ್ ಉಂಡು ಪಾನೇರ್ಡು ಓಲ ಒಂಜಿ ನೇಮಗೆ 21 ಶುಕ್ರವಾರ ಮೋಸ್ಟ್ಲಿ ಅವು ದಾನೆ ಪ್ಲೇಸಿನ ಕರೆಕ್ಟ್ ಗೊತ್ತುಜಿ ಪಾನೇರು ಮಾತ್ರ ಪಾನೇರ ಮೆಲ್ಕರ ಅಂತ ಕರೆಕ್ಟ್ ಗೊತ್ತುಜಿ ನೇಮ್ ಒಂಜಿ ಉಂಡು ಅಡೆ ಬರ್ರೆ ಉಂಡು ವನಿತಕ್ಕನ ಒಳ್ಳೆ ಪಂತೇರು ಬರಿಯ ಓಲು ಇರೆ ಗೊತ್ತುಂಡ ಪುದರಿಂಚಾಡೆ ಅಂತರ ಅಡಿಗೆ ಶಾಂತಾ ಪ್ರವೀಣ್ ಮೂಲ್ಯ ಹಲೋ ಸುಗುಣ ಪಿ ಹಲೋ ಇಂಚೊಲ್ಲರು ಹಾಯ್ ಮಂಪಲೆ ಪಿರ ಬಲ್ಲೆ ಹಾಯ್ ಮಂಪಲೆ ಬಲ್ಲೆ ಇಡೆ ಬಲ್ಲೆ ಆ ಚೀರ ಪೋಪುನೇನೆ ಮುಲ್ಪರ್ದ ಅಂಚಿ ದಿಂಚಿ ಪೋಂದುಲ್ಲಾಲು ಲಚ್ಚು
ದಾದ ಸ್ಪೆಷಲ್ ಎಗ್ಗೆ ಬೆತ್ತಾಲೆಜ್ಜಿ ಸ್ಪೆಷಲ್ ಕೋಡೆ ಮುಟ್ಟ ತಿಂದು ಸಾಕಾಂಡು ಮುರಣಿ ಗುರುವಾರ ಅನಂತಾಡಿ ಜಾತ್ರೆದ ದುಮ್ಮು ನಾನು ಹಿಡ್ದು ಸ್ಟಾರ್ಟ್ ಮಾಡ್ತದ ಕೋರಿ ತಿನ್ಯಾರೆ ಗುರುವಾರ ಶುಕ್ರವಾರ ಶನಿವಾರ ಆಯ್ತಲ್ಲ ಕೋರಿಯೆ ಇನಿ ಬೊಲ್ಪುಗ್ಲ ಕೋರಿಯೆ ಅಂಚೆ ಇನಿ ಕೆತ್ತಿಲ ಬಾಟೆಡೆಲ್ಲ ಬಂತದೇರು ಲಚ್ಚು ಕೋರಿ ತಿಂದು ಸಾಕಾಂಡ್ ಮಾರ ಸಂಜುನ ಬರ್ಡೇ ಇತ್ತನ ಮುರಾಣಿ ಐಕಲ ಕೋರಿಯೆ ಯಾನಿಜ್ಜಲ ಮಾತ್ರ ಇಜಿನೊಂಜಿ ವ್ಲಾಗ್ ಆತು ಅತ್ತ ಸಂಜು ಈ ಸಲ ಸಂಜುನ ಬರ್ಡೇದ ವ್ಲಾಗ್ ಮಿಸ್ ಆಂಡು ಕಂಟೆಂಟ್ ಅಲ್ಲ ತಾಗಂಡ ನನ್ನ ತಿಕ್ಕಗ ನಂದು ಮಸ್ಸನ ಉಲ್ಲಾರು ಲೈವ್ದ ಲೆಫ್ಟ್ ಆರೆ ಮನಸಾಪುಚ್ಚಿ ಸೊ ಯಾನಿ ಮುಖ್ಯ ಉದ್ದೇಶ ಬರ್ಯಾರೆ ನೆಕ್ ಲೈವ್ಗ್ ಮುಖ್ಯ ಉದ್ದೇಶ ಬರ್ರೆ ದಾದ ಪಂಡ ಅಕ್ಕ ನಿಗಲು ಫುಲ್ ನಾನ್ ವೆಜ್ ಅಂಚತ್ತು ದಿನೋಲತ್ತು ತರಕಾರಿಲ್ಲ ತಿನ್ಪ ಎಂಕ್ಲೆ ಮೂಲು ಮಾಣಿಡು ಇಜಿನಲ ಏನ ಮೆಗ್ಗ್ಯಾಗ ಒಂಜಿ ಮೀನ್ದ ಮುಟ್ಟೆ ಇಜ್ಜಿನಲ ಈಗ ಒಂಜಿ ಅಪ್ಪುಜಿ ತರಕಾರಿಡು ದಾಯ್ತಾನಲ ಉಂಗೆಲ್ ಮೀನು ಆಂಡಲ ಪಾಡೋಡು ಇಜ್ಜಿನ ತಿನ್ಪುಜಿ ತೆತ್ತಿ ಆಂಡ್ಲ ಪಾಡೋಡು ಅಂಚ ಮುಲ್ಪ ಜಾಸ್ತಿ ಇಲ್ಲಲ್ಲಿ ತರಕಾರಿ ಪಾಲ ಪಂಡ ದಾಯ ಪಂಡ ತರಕಾರಿ ಪಾಡ್ದೇರಿ ಇಲ್ಲಲು ಹಿಂಗಲ ಅಂಗಡಿ ಇಡ್ದು ಕನಪುಜ ಕಬಕಾಡು ಕಂಡನಿಲ್ಲಲು ಕೃಷಿಯತೆ ಸೊ ಮನೋಳಿ ಬಸಾಳೆ ತೀರೆ ಬೊಕ್ಕ ತೌತೆ ಕೆಂಬುಡೆ ಮಸ್ತುಂಡು ತರಕಾರಿ ಕುಂಬುಡ ಸುರೆ ಮಾತಲ ಬಾರ್ದೇರು ತರಕಾರಿ ಅಂಚಾದ ಅಲ್ಪ ತರಕಾರಿ ಜಾಸ್ತಿ ಮುಲ್ಪ ಮಾಸ ಜಾಸ್ತಿ ಆತೆ ವಿಷಯ ಎನ್ನಲ ಫೇವ್ರೆಟ್ ನಾನ್ ವೆಜ್ ಓಕೆ ಏಯ್ ಅಮ್ಮ ಬೆಚ್ಚೆಪ್ಪೋ ಲೂಟಿ ಲಚ್ಚು ವೆಜ್ ಜಪ್ಪು ಜೇಂಕ್ ಅಂದ ಹೆಣ್ಣು ಬೆಗ್ಗೆಗ್ಲ ಅಂಚನೆ ವೆಜ್ ಜಪ್ಪ ಏನು ವೆಜ್ ಇಷ್ಟನೇ ಅಂಡ ಏಪಲ ವೆಜ್ ಇಷ್ಟ ಆಪುಚ ಏಪಲ ಅಂಡಲ್ಲ ಇಷ್ಟ ರಡ್ಡ ದಿನ ತಿನ್ನೋಲಿ ಜಾಸ್ತಿ ಅಂಡ ವೆಜ್ ಮಕ್ಕ ಮುಜಿನ ದಿನ ಒಂಚೂರು ಅಂಡ ನಾನ್ ವೆಜ್ ಪೋಡು ನನ್ನ ಸದ್ಯಗ ದಾಲ ಫಂಕ್ಷನ್ಸ್ ಇಜ್ಜಿ ನನ್ನ ಒಂಜಿ ಅವು 21 ತಾರೀಕಿಗೆ ಒಂಜಿ ಅಂತಾರಲ್ಲ ಓಲ ನೇಮ ಅಡೆ ಒಂಜಿ ಪಾರುಂಡು ಬೊಕ್ಕ ಒಡೆಗಳಜ್ಜಿ ಸಂಧ್ಯಾ ಹಲೋ ಚಾ ಪರಿಯರೆ ಚಾ ಪಾರ್ದು ಪೂರ ಚಾತ್ ಕಾಫಿ ಇನಿ ಅಮ್ಮ ಕೇಕ್ ಕಾಫಿ ಮಲ್ದೇರು ಸೊ ಅಂಚ ಐ ಮೀನ್ ಎಂಕಲ್ ಪ್ಯೂರ್ ವೆಜ್ ಓಕೆ ಹರ್ಷ ಪೂಜಾರಿ ಹಲೋ ಓಕೆ ನಾವೇ ಪಂಡತೆ ಕಡೆ ಅಮ್ಮ ಬಾಲೆ ತಿರ್ತು ಹೋಪಲ್ಲ ಅಂದು ಇಂಚಿ ಬೇಲ ಬೆಲೆ ಇಂಚಿ ಬಲ್ಲಿ ಲೈವ್ ಬರ್ರ ಕಾರಣ ಪಂಡ್ಯಾನೆ ಕಡೆ ಸೆಕೆಯತೆ ಜೋರು ಅಂದು ಎಂಚೊಲ್ಲರೆ ಸೂಪರ್ ಹರ್ಷ ಬಿ ಪೂಜಾರಿ ಓಕೆ ಆಯಿಲ್ ಅವಂದು ಬತ್ತಂಡು ಎರಗಂಡ ಹೇರ್ ಆಯಿಲ್ ಬೋಡಿತ್ತಂಡ ಕೆಲವುದಕ್ಲೆಗ ವೈಟ್ ಹೇರ್ ಆದುಪ್ಪುಂಡು ಬೊಕ್ಕ ಹೇರ್ ಫಾಲ್ ಜಾಸ್ತಿ ಆದುಪ್ಪುಂಡು ಬೊಕ್ಕ ಏತ್ ಎಣ್ಣೆ ಪಾಡ್ನಲಗೆ ಹೇರ್ ಉದ್ದ ಬರ್ಪುಜಿ ಅಂಚಿನಕ್ಲೆಗ್ ಬೊಕ್ಕ ಎಂಚಿನ ಡ್ಯಾಂಡ್ರಫ್ ಮಸ್ತ್ ಉಪ್ಪುಂಡು ಸೊ ಅಂಚಿನಕ್ಲೆಗ್ ನಮ್ಮ ಇಲ್ಲಲು ಹೋಮ್ ಪ್ರಾಡಕ್ಟ್ ಒಂಜಿ ಮನ್ಪೇರು ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಪಂಡದು ಸೊ ಎರಗಡ ಬೋಡಿತ್ನ ಬುಕ್ ಮನ್ಪೊಲೆ ಇತ್ತೆ ಯಾನು ಆ ಒಂಜಿ ಹೇರ್ ಆಯಿಲ್ ಮಲ್ತೊಂದು ಇಪ್ಪುನ ಗ್ಯಾಪ್ ಅಡ್ ಬರ್ತನೆ ಲೈವ್ಗ್ ನಿಕ್ಲೆಗ್ ಲಾಸ್ಟ್ ಒರ ತೋಪ ಬೇಂಚ್ ಆತನ ಪಂಡದು ಹೇರ್ ಆಯಿಲ್ ಹೇರ್ ಆಯಿಲ್ ಆವೊಂದುಂಡು ವೈಟ್ ಹೇರ್ ಇತ್ತನ ಪೋಪುಂಡೆ ಅಂದ್ ದಾದ ಪಂಡ ಯಾನೊಂಜಿ ಪನ್ಪುನು ಹೇರ್ ಆಯಿಲ್ ಏಜ್ ಆದ್ ವೈಟ್ ಹೇರ್ ಆಪುಣದ ಅವಕ್ಕೆ ದಾಲ ಮನ್ಪರ ಆಪುಜಿ ದಾಯ ಪಂಡ ಕ್ಯಾಲ್ಸಿಯಂ ಪ್ರಾಬ್ಲಮ್ ಬರ್ಪುನು ಸೊ ನಿಕ್ಲೆಗ್ ಇಂಚನೆ ಏಜ್ ಆತಜಿ ಒಂಜಿ 25-30-40 ಉಲಾಯಿ ಅಂಚ ಪೂರ ಇತ್ತಂಡ ನಿಕ್ಲು నేను ಯೂಸ್ ಮನ್ಪೋಲಿ ಪಂಡ ಇತ್ತ ನಮ್ಮ ತುಪ್ಪ ಅಂಚಿನ ನೆಟ್ಟು ಪೂರ ಬರ್ಪುಣದು ಕ್ಯಾಲ್ಸಿಯಂ ಪ್ರಾಬ್ಲಮ್ ಬರ್ಪುನೆಗೆ ದಾಲ ಅನ್ಪರ ಆಪುಜಿ ಅವಕ್ಕೆ ನಮ್ಮ ಬಂಜಿಗ್ಲ ದೆತ್ತು ನೋಡ ಆಪುಂಡು ಕ್ಯಾಲ್ಸಿಯಂದ ಸಿರಪ್ಪ ಇಜಿನ ಟ್ಯಾಬ್ಲೆಟ್ ಮಿನಿ ಇಜ್ಜೆಂಕ್ ಈ ತುಪ್ಪ ಅಂಚಿನ ಕೆಲವು ಪೂರ ಪಾರ್ದು ನಮ್ಮ ತರೆ ಕುಜಾಲಂಚ ಆಪುಂಡು ಪಂಡ ನಿಜವಾದ ಎಂಚಿನ ಗೊತ್ತುಂಡೆ ನಮ್ಮ ಭೃಂಗರಾಜ್ ಉಪ್ಪುಣದೆ ನಿಕ್ ಭೃಂಗರಾಜ್ ಪಾಡುಂಡು ಭೃಂಗರಾಜ್ ಪಾಡು ನೆನೆ ದಾಯ ಪಂಡ ಹೇರ್ ಬ್ಲ್ಯಾಕ್ ಆಯರ ಎಂದು ಬೊಕ್ಕೊಂಜಿ ಹೇರ್ ಜಾಸ್ತಿ ಗ್ರೋತ್ ಆಯರೆ ಹೇರ್ ಫಾಲ್ ಆವಂದ್ಲಕ್ಕ ಅಂದು ಆಯರೆ ಮಾತ ಪಾಡುನು ಸೊ ಅಂಚಾದ ಮಸ್ತ್ ಜನಕ್ಕೆ ರಿಸಲ್ಟ್ ಕೊಡ್ತುಂಡು ಹೇರ್ ಬ್ಲ್ಯಾಕ್ ಆತನ ಬೊಕ್ಕ ಉಂಡತೆ ನಮ್ಮ ಬಿಯರ್ಡ್ ಉಂಡತೆ ಪಂಡ ಗಡ್ಡ ಅವಲ ಮಸ್ತ್ ಜನಕ್ಕೆ ಬ್ಲ್ಯಾಕ್ ಆತನಿಗೆ ವೈಟ್ ಇತ್ತು ನಾವು ಬ್ಲ್ಯಾಕ್ ಆತನ ಪನ್ಪೇರು ಮಾತ ಸೊ ಅಂಚಾದ ನಿಕ್ಲೆಗ್ಲ ಬೋರ್ಡ್ ಇತ್ತಂಡ ಡಿಸ್ಕ್ರಿಪ್ಷನ್ ನಂಬರ್ ಉಂಡು ಅದಕ್ಕೊಂಜಿ ಇಂದು ಮೆಸೇಜ್ ಪಾಡಿ ನಿಕ್ಲೆ ಡೀಟೇಲ್ಸ್ ಬರ್ಪುಂಡು ಕುಜಲ್ ಉದ್ದ ಬರ್ಪುಂಡು ಅಕ್ಕ ಅಂದು ಕುಜಲ್ ಉದ್ದ ಬರ್ಪುಂಡು ಮಸ್ತ್ ಉದ್ದ ಬರ್ಪುಂಡು ಯಾನು ಮುರಾಣಿ ಹೇರ್ ಕಟ್ ಮಲ್ಪದನಿ
ಅವು ಪಂಡ ಕೆಲವುದಕ್ಲೆ ಪತ್ತಲಾಗ ಗೊತ್ತಾನೆ ಒಂಜಿ 199% ಪತ್ತನ ಕೆಲವು 1% ಜನಕ್ಲೆಗ್ ಪತ್ತುಜಿ ದಯ ಪಂಡ ಅಕ್ಲೆಗ್ ಬಾಡಿಡೆ ಪ್ರಾಬ್ಲಮ್ ಇತ್ತನ ಕೆಲವು ದಾಲನ್ ಪರಗ ಆಪುಜಿ ಅಂಚಾದು. ಸೊ ಮಸ್ತ್ ಜನಕ್ಕೆ ರಿಸಲ್ಟ್ ಕೊಡ್ತುಂಡು ನಿಕ್ಲೆಗ್ ಮಿನಿ ರಿವ್ಯೂಸ್ ಬೋರ್ಡು ಏರೆಗಂಡ ರಿಸಲ್ಟ್ ಕೊಡ್ತುಂಡು ರಿವ್ಯೂಸ್ ಬೋರ್ಡು ಇತ್ತಂಡ ಎಂಕ್ಲೆಗ್ ಒಂಜಿ ಮೆಸೇಜ್ ಪಾಡ್ನ ನಿಕ್ಲೆಗ್ ರಿವ್ಯೂಸ್ಲ ಕೊರ್ಪ ಓಕೆನಾ. ಇತ್ತ ತೂಲೆ ಗೆಂಡಡೆಂದು ಅವನುಂಡು ಜಾಸ್ತಿ ನಂತರ ಬಲ್ಲಿ ನಾನು ಬ್ಲ್ಯಾಕ್ ಹಾಕೊಂಡು ಪಂಡ ಡಾರ್ಕ್ ಗ್ರೀನ್ಗೆ ಬರ್ಪುಂಡು ಹೇರ್ ಆಯಿಲ್. ಸೊ ಅಂಚಾದ್ರೆ ನನ್ನೆಲ್ಲ ಹೋಗಿಂದು ಅವಡು ಅಮ್ಮ ಇನ್ನು ಆಫ್ ಅಂತದೇ ಇರ್ತಲೆ ಆಯ್ತಾ ಗೆಂಡರ್ ಉಂಡಿತ್ತೆ ನನ್ನ ಪಿರೇನು ಅನ್ಪೋಡು ಅವಕ್ಕೆ ದಾದ ಪೂರ ಪಾಡ್ಬಾರು ಈರೆಂಕ್ ವಾಟ್ಸಪ್ ಡಿಸ್ಕ್ರಿಪ್ಷನ್ ನಂಬರ್ ಕೊಡ್ತಿದ್ದಲೆ ವಾಟ್ಸಪ್ ಮೆಸೇಜ್ ಪಾಡಿದಕ್ಕೆ ಮಾತ್ರ ಡೀಟೇಲ್ ಬರ್ಪುಂಡು ದಾದ ಪೂರ ಪಂಡು ಕೆಲವು ಸೀಕ್ರೆಟ್ ಇಂಗ್ರೀಡಿಯೆಂಟ್ಸ್ ಪಂಡ್ರೆ ಆಪುಜಿ ಕೆಲವು ಇಂಗ್ರೀಡಿಯೆಂಟ್ಸ್ ದಾದ ಪಂಡದು ಆಲ್ರೆಡಿ ಆಯ್ತು ಪೋಸ್ಟರ್ ಉಂಡು. ಸೊ ಕೆಲವುದೇನು ಪಂಡ್ರೆ ಬಲ್ಲಿ ಪನ್ಪೇರ ಒಂಜಿ ಆಯ್ತಂದು ಪೋಪುಂಡು ದುಂಬುದಾಕಲ ಒಂಜಿ ನಂಬಿಕೆ ಯಾನೆನ್ಪು ನಂಬುಜಿ ಅಣ್ಣ ಅಮ್ಮನ ಒಂಜಿ ನಂಬಿಕೆ ಇಕ್ಕೋಸ್ಕರ ಕೆಲವು ಇಂಗ್ರೀಡಿಯೆಂಟ್ಸ್ ಪಂಡ್ರಗ ಆಪುಜಿ ಕೆಲವುದಗಿನ ಪನ್ಪ ಎಂಕಲು ಇತನಕ್ಕೆ ರಡ್ ಸೀಕ್ರೆಟ್ ಇಂಗ್ರೀಡಿಯೆಂಟ್ಸ್ ಪಾಡುವ ಬಾಕಿದೇನು ಪೂರ ಪನ್ಪ ಬಿಂಗರಾಜ ಅವು ಪೂರ ಪಾಡುವೆಂಕಲ್. ಸೊ ಅವೇ ಪಂಡನ ಆಯ್ತಾ ಸತ್ವ ಗೋಪುಣದ ಅಮ್ಮನ ಜಿಂದು ಆತಿ ಬೊಕದಾಲ ಅಂದು ಅತ್ತ ಬಾಟಲ್ಗೆ 190 ರೂಪೀಸ್ ನೂತ ಸೊನ್ಪ ನಿಕ್ಲೆಂಗ್ ಒಂಜಿ ಕೋರಿಯರ್ ಮಿನಿ ಬೋರ್ಡ್ ಇತ್ತಂಡ 40 ರೂಪೀಸ್ ಎಕ್ಸ್ಟ್ರಾ ಆಪುಂಡು ಟೋಟಲ್ 230 ರೂಪೀಸ್ ಆಪುಂಡು 100 ml ಬಾಟಲ್ ಅವೆರ್ದು ಕಮ್ಮಿದ ಬಾಟಲ್ ಎಜ್ಜಿ ಜಾಸ್ತಿ ಬಾಟಲ್ ಎಜ್ಜಿ ಎಂಚ ಅಪ್ಲೈ ಮಲ್ಪೊಡು ಹ್ಯಾರ್ಗ್ ಏತ್ ದಿನಕ್ಕೊರ ಪಾಡೋಡು ಅವೇ ಪಂಡದೆ ವಾಟ್ಸಪ್ ಒಂಜಿ ಮೆಸೇಜ್ ಪಾಡ್ಲೆ ಇರೆಗ ಇಟ್ಟು ಡೀಟೇಲ್ ಅದು ಬರ್ಪುಂಡು ಪೂರಲ ಒಂಜಿ ಹಾಯಿನ ಮೆಸೇಜ್ ಪಾಡ್ನ ಡೀಟೇಲ್ಡ್ ಅದು ಪೂರಲ ಬರ್ಪುಂಡು ನಿಕ್ಲೆಗ್ ಡೀಟೇಲ್ಸ್ ಎಂಚ ಪಾಡೋಡು ಎಂಚ ಆರ್ಡರ್ ಮಾಡ್ಕೊಡು ಪೂರ ಬರ್ಪುಂಡು ಅವೇ. ಹಾಯ್ ಎಂಕ್ ಇನ್ನ ಫೋನ್ ನಂಬರ್ ಇರೆಗ ಡಿಸ್ಕ್ರಿಪ್ಷನ್ ಉಂಡು ತೂಲೆ ಹೇರ್ ಆಯಿಲ್ದ ವಿಷಯಕ್ಕೆ ಸಂಬಂಧಪಟ್ಟ ಮಾತ್ರ ಮೆಸೇಜ್ ಪಾಡ್ಲೆ ಬಾಂಬೆಗೆ ಮಲ್ಪೋರ ಓಕೆ ಬಾಂಬೆತ್ತು ಆಲ್ ಓವರ್ ಇಂಡಿಯಾ ಓಡೆ ಎತ್ತನಲ್ಲ ನಿಕ್ಲೆಗ್ ಕೊರಿಯರ್ ಮನ್ಪೋಲಿ ತೊಂದರೆ ಹೆಚ್ಚಿ ಆಲ್ ಓವರ್ ಇಂಡಿಯಾ ಓಲ್ ಇತ್ತನ ನಿಕ್ಲೆಗ್ ಕೊರಿಯರ್ ಸರ್ವಿಸ್ ಅವೈಲೇಬಲ್ ಉಂಡು. ಸೊ ನಿಕ್ಲೆ ಬುಕ್ ಮಂತೋನಲ್ಲಿ ಇತ್ತೆಂದು ಆಲ್ರೆಡಿ ನೆಟ್ ಏತು ಗೊತ್ತರೆ ನೆಟ್ ಒಂಜಿ 100 ಬಾಟಲ್ ಆವಾತೆ ಒಂದು 15 ಲೀಟರ್ 100 ಬಾಟಲ್ ಅವು ಇತ್ತೆ ಒಂಜಿ ಸಾಧಾರಣ 30 ಬಾಟಲ್ದತ್ತು ಆಲ್ರೆಡಿ ಬುಕ್ ಆತುಂಡು. ಸೊ ಬೋಡಿತ್ತನ ಬೇಗ ಬುಕ್ ಮಂತೋನ್ಲೆ ನಿಕ್ಲೆಗ್ ಒಂಜಿ ವಾರಡು ರೀಚ್ ಆಪುಂಡು ನಿಕ್ಲು ಆಯಿಲ್ ಬುಕ್ ಮಂತನ ಒಂಜಿ ವಾರಡು ನಿಕ್ಲೆಗ್ ರೀಚ್ ಆಪುಂಡು ಬಾಂಬೆಗಲಾತೆ ವಾ ಪ್ಲೇಸ್ ಗಾರ್ಡಲಾತೆ ನಮ್ಮ ಕೈತಲ್ದಾಗ್ಲಿ ಒಂಜಿ 2 ದಿನಟ್ಟು ರೀಚ್ ಆಪುಂಡು ನಿಕ್ಲು ಇನಿ ಆರ್ಡ್ರ್ ಕೊರ್ದು ಪೇಮೆಂಟ್ ಮಲ್ತಂಡ ಎಲ್ಲ ನಿಕ್ಲೆ ಕಳಪವನು ಅಂಚ ಇಪ್ಪುನು ಸರ್ವೀಸ್. ಬೊಕ್ಕ ಕೆಲವು ಪನ್ನುವರು ಕ್ಯಾಶ್ ಆನ್ ಡೆಲಿವರಿ ಉಂಡಾಂದು ಕ್ಯಾಶ್ ಆನ್ ಡೆಲಿವರಿ ಇಜ್ಜಿ ಆನ್ಲೈನ್ ಪೇಮೆಂಟ್ ಮಾತ್ರ ಅವಲ ಅಡ್ವಾನ್ಸ್ ಪೇಮೆಂಟ್ ಮಲ್ತನ ಮಾತ್ರ ಅವು ದಾಯಗ ಪಂಡ ಮಸ್ತ್ ಜನ ಎಂಕ್ಲೆಗ್ ಆಯಿಲ್ ಬುಕ್ ಮನ್ಪೇರು ಬೊಕ್ಕ ಪೇಮೆಂಟ್ ಬೊಕ್ಕ ಮಲ್ಪೆ ಪಂಡು ಮಸ್ತ್ ಜನ ಎಂಕ್ಲೆಗ್ ಇಂಚ ಮೋಸ ಮಲ್ದೇರು. ಸೊ ಐಕೋಸ್ಕರ ಇತ್ತೆ ಅಡ್ವಾನ್ಸ್ ಪೇಮೆಂಟ್ ಮಂತಿ ಬೊಕ್ಕನ ಎಂಕ್ಲಿತ್ತೆ ಕಡಪ ಅವನು. ಹಾಯ್ ಅಕ್ಕ, ಹೌ ಆರ್ ಯು? ಇಟ್ಸ್ ಬೀನ್ ಲಾಂಗ್ ಟೈಮ್ ಸಿನ್ಸ್ ಐ ವಾಚ್ ಯುವರ್ ಲೈವ್ ವ್ಲಾಗ್. ಐ ಆಮ್ ವರ್ಕೌಟ್ ನೌ ಐ ಪಾಸಿಬಲ್ ಐ ವಿಲ್ ವಾಚ್ ಯುವರ್ ವ್ಲಾಗ್ ಬೈ ಅಕ್ಕ. ಓಕೆ ಥ್ಯಾಂಕ್ ಯು ಬಿಸಿ ಇತ್ತನಲ್ಲ ಬರ್ತದೆ ವ್ಲಾಗ್ ತೊಗೊಂದುಲ್ಲಾರತ್ತೆ ಎಂಚ ಅಪ್ಲೈ ಮಲ್ಪೋನು ಅವೇ ನಿಕ್ಲು ಒಂಜಿ ಮೆಸೇಜ್ ಪಾಡ್ನ ಇರಿಗೆ ಪೂರ ಡೀಟೇಲ್ ಬರ್ಪುಂಡು ಎಂಚ ಅಪ್ಲೈ ಮಲ್ಪೋನು ಬೊಕ್ಕ ಎಂಚ ಆರ್ಡ್ರ್ ಮಲ್ಪೋನು ಪೂರೆಲ್ಲ ಬರ್ಪುಂಡು ಅಂಚ ಬೊಕ್ಕ ನಿಕ್ಲೆಗ್ ಎಂಚ ಡೈರೆಕ್ಷನ್ ಪೂರ ಕೊರ್ಪ ದಾದ ಪೂರ ನೇನು ಫಾಲೋ ಮಲ್ಪೋಡು ಪೂರೆಲ್ಲ ಕೊರ್ಪ ನಿಕ್ಲೆಗ್. ಸೊ ನಿಕ್ಲೆ ಬೋರ್ಡ್ ಇತ್ತನ ಆ ಒಂಜಿ ನಂಬರ್ಗೆ ನಿಕ್ಲೆ ಹಾಯಿಂದ ಮೆಸೇಜ್ ಪಾಡ್ಲೆ ಡಿಸ್ಕ್ರಿಪ್ಷನ್ ಉಂಡು ನಂಬರ್ ಈಜಿನ ನಿಕ್ಲೆ ಎನ್ನ ನೆತ್ತ ಯೂಟ್ಯೂಬ್ಗೆ ವಿಸಿಟ್ ಮಲ್ತಂಡ ಐಟ್ಲ ಡಿಸ್ಕ್ರಿಪ್ಷನ್ ಉಂಡು ನಂಬರ್. ಸೊ ನಂಬರ್ ಬೋರ್ಡ್ತಿನ ಪನ್ಪೆ ನಿಕ್ಲು ನೋಟ್ ಮಂತೋನೊಲಿ ಕೆಲವುದಕ್ಲೆ ನಂಬರ್ ಬೋರ್ಡ್ ನಿತ್ತಿನ ನೋಟ್ ಮಂತೋನೊಲಿ 8073590391 ಪಿರ ಪನ್ನೊಂದುಲ್ಲೆ 8073590391 8073590391 ನಂಬರ್ ಬೋರ್ಡ್ ಇತ್ತನ ಮಂತೊಲ್ಲೆ ನೋಟ್ ಮಂತೊಲ್ಲೆ. ಹೇರ್ ಆಯಿಲ್ದ ಆರ್ಡರ್ ಇತ್ತನ ಮಾತ್ರ ನಿಕಲ್ ಮೆಸೇಜ್ ಪಾಡ್ಲೆ ಬೊಕ್ಕ ಇಂಚೊಲ್ಲರು ದಾನೆ ಚಾಂಡ ವನಸಾಂಡ ಅಂದ್ ಪೂರ ಪಾಡ್ರೆ ದಯಮಂತದ ಮೆಸೇಜ್ ಪಾಡೊಚ್ಚಿ ಐಕ್ ರಿಪ್ಲೈ ಮನ್ಪುನ ತುಂದು ಇಜ್ಜಿ ಪಂಡ ಗೊತ್ತುನದ ನಿಕ್ಲೆಗ್ ಮಂಚ ಕೊರಂಡ ಮಾತ ಮೆಸೇಜ್ ಆ್ಯಕ್ಚುಲಿ ಬಿಸ್ನೆಸ್ ನಂಬರ್ ಆತೆ ಹೇರ್ ಆಯಿಲ್ದ ಆರ್ಡರ್ ಇತ್ತನ ಮಾತ್ರ ಐಕ್ ಮೆಸೇಜ್ ಮನ್ಪಳೆ. ಓಕೆ ಯಾ ಆ ವಾಟ್ಸಪ್ ನಂಬರ್ ಅವೆಟ ಹಾಯ್ ಮೆಸೇಜ್ ಮಾತ್ರ ನಿಕ್ಲೆ ಹೇರ್ ಆಯಿಲ್ಗೆ ಸಂಬಂಧಪಟ್ಟ ಪೂರ ಡೀಟೇಲ್ ನಿಕ್ಲೆಗ್ ಬರ್ಪುಂಡು. ಓಕೆ ಮಲ್ಪೆ ಓಕೆ ಯಾ ಬೇತೆ ದಾಲ ಕ್ವೆಶನ್ ಇತ್ತನ ಕೇಳಲೆ ನನ್ನನೇನು ಆ ರಿಪೇರ ಪೂರ ಉಂಡುದುಲೆ ಅವೆಟ್ ಸೈಡ್ಗ್ ಈ ನೀರ್ದ ಪಸೆತ ಪೂರ ಜಿಡ್ಡವು ಪೂರೊಂದು ಮನ್ಪೆರಗುಂಡು ಏತ್ ಬೇಲೆ ನೆಟ್ಟಿನಿ ರಾತ್ರಿ ಇಡೀ ಬೇಲೆನೆ ಎಂಕ್ಲೆ ನೀ ಮಾತ ಪ್ಯಾಕ್ ಪೂರ ಮಲ್ತದ ಜೆಪ್ಪುನಾಗ 11 ಗಂಟೆ ಆಪು ನಾನು ಅಂಚೆ ಗೊತ್ತುಂಡೆ ನೇನು ಅಂತದಾಯಕಂದು ಪಿರ ಪೂರ ಒಂದಿಯರ ನನ್ನ ಎಲ್ಲೆ ಮುಟ್ಟ ಕಾಪೋಡು ಎಲ್ಲೆ ಬೊಲ್ಪುಗು ನನ್ನ ಪ್ಯಾಕಿಂಗ್ ಮಲ್ಪೋಡು ಆತೆ.
ಫುಲ್ ನನ್ನ ದೆಪ್ಪೋಡು నేను ಯಾ ಇನ್ನಿತ ಲೈವ್ ಈತೆ ಸೊ ಎಲ್ಲರದೊಕ್ಕ ಬ್ಲಾಗ್ ಕಂಟಿನ್ಯೂ ಅದು ಬರ್ಪುಂಡು ಮಾತೆಲ್ಲ ಮಿಸ್ ಮಲ್ಪಂದೆ ತೂಲೆಂದು ಪನ್ನೊಂದು ಇನ್ನಿತ ಲೈವ್ ನೆನ್ ಮಲ್ತೊಂದುಲ್ಲೆ ಆತ ಬತ್ತರ ಸಪೋರ್ಟ್ ಮಲ್ಪನೆಕ್ ಮಾತಿರಗಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಹೇರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಲ್ತಿಜರು ಐನಾತ್ ಸಬ್ಸ್ಕ್ರೈಬ್ ಮಲ್ಪಲೆನ್ ಪನ್ನೊಂದು ಎಲ್ಲದ ಲೈವ್ ಅವರು ಬ್ಲಾಗ್ ತಿಕ್ಕಗ ಬಾಯ್